Cinikudla ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನು ಪವಿತ್ರ ಪೂಜಾರಿ. ಎಸ್ ನಮ್ಮ ತುಳು ಇಂಡಸ್ಟ್ರಿದ ಬೊಕ್ಕ ರಂಗಭೂಮಿದ ಕಲಾವಿದರನ್ನ ಬೊಕ್ಕ ತಂತ್ರಜ್ಞರನ್ನ ಪರಿಚಯ ಮಲ್ಪುನಂಚಿನ ಪೊರ್ಲುದ ಕಾರ್ಯಕ್ರಮ ಸಿನಿಕುಡ್ಲ. ಎಸ್ ಇನ್ನಿತ್ತ ನಮ್ಮ ಸಿನಿಕುಡ್ಲ ಕಾರ್ಯಕ್ರಮಡು ಇಪ್ಪನಂಚಿನ ಅತಿಥಿನ ಬಗ್ಗೆ ಪನಡಂಡ ಮಲ್ದಿನ ಕೆಲವೇ ಸಿನಿಮಾ ಅಂಡಲ ನಮ್ಮ ತುಳು ಜನಕ್ಲೆಗೆ ಚಿರಪರಿಚಿತ ಅಂದೆ ಪನೊಲಿ ನಮ್ಮ ತುಳು ಇಂಡಸ್ಟ್ರಿಡ್ ನಾನಾ ರೀತಿದ ಕೆಲವು ಪಾತ್ರಗಳನ್ನು ಮಲ್ತದು ಪಕ್ಕ ಹೀರೋ ಆದದ ತುಳು ಇಂಡಸ್ಟ್ರಿಗೆ ಎಂಟ್ರಿ ಕೊಂಡಲ ವಿಲನ್ ಪಾತ್ರಗಳ ಸೈ ಇಂದು ತೊಷ್ಪಾಯಿನಾರು ಬೇರು ಮಾತ್ರ ಇತ್ತೆ ಕನ್ನಡ ಸಿನಿಮಾಡ್ಲ ಮಿಂಚೊಂದುಲ್ಲರು ನಮ್ಮ ತುಳುನಾಡ ಚಾಕ್ಲೇಟ್ ಹೀರೋ ಅಂದೆ ಪನೊಲಿ ಅನೂಪ್ ಸಾಗರ್ ನಮ್ಮಟುಕುಲರು ಸುರುಕಾದಾರನ ಕಾರ್ಯಕ್ರಮಕ್ಕೆ ವೆಲ್ಕಮ್ ಅನ್ಪುಗ. ಅನೂಪ್ ವೆಲ್ಕಮ್ ಟು ಶೋ. ನಮಸ್ಕಾರ. ಥ್ಯಾಂಕ್ ಯು. ಎಂಚೆಲ್ಲರು ಎಂಚ ಒಂದು ಸಿನಿ ಇಂಡಸ್ಟ್ರಿ ನಾನು ಸೌಖ್ಯ ಇರ್ಪಣ್ಣುಡು ಸಿನಿ ಇಂಡಸ್ಟ್ರಿ ಆ ಒಂದು ಎಡೆಡು ಒಂದುಂಡು ಟಚ್ ವುಡ್. ಸೊ ಈ ದಿನದ ಭಂಗ ಬರ್ತೀನಿ ಪಂಡ ಈ ವರ್ಷದ ಭಂಗ ಬೈದ ಪಂಡ ಈ ಒಂಜಿ ಮೂವಿ ಬರೋಡು ಅದ ಭಂಗ ಬೈದ ಫೈನಲಿ ಒಂಜಿ ಎಡ್ಡೆ ರಿಸಲ್ಟ್ ಬರೋದುಂಡು ಪಣ್ಣೋಲಿ. ಸೊ ಹೋಪ್ಫುಲಿ ನೆಕ್ಸ್ಟ್ ಈ ವರ್ಷ ಬಗ್ಗೆ ಬರ್ಪುನ ವರ್ಷ ಒಂಜಿ ಮಸ್ತ್ ಮೂವೀಸ್ ಲೀಸ್ಟ್ ಉಂಡು. ಸೊ ಮಾತ್ರ ಎಡ್ಡೆ ದಾಂಡ ಮಾತ್ರ ರಿಲೀಸ್ ಹಾಕೊಂಡು ಒವಾಂಡ್ಲ ಒಂಜಿ ಡ್ರೀಮ್ ತಿದ್ದು ಸಿನಿ ಇಂಡಸ್ಟ್ರಿಗೆ ಎಂಟ್ರಿ ಕೊರ್ಪಾರು ಅಂಚನೆ ಈರು ದುಬೈಡ್ ಒಂಜಿ ಎಡ್ಡೆ ಜಾಬ್ ಇತ್ತಿನಾರು ಅಂಚಿತ್ನಾರು ಸಡನ್ ಆದ ಸಿನಿ ಇಂಡಸ್ಟ್ರಿಗೆ ಎಂಚ ಎಂಟ್ರಿ ಕೊರಿಯಾರು. ಆಕ್ಚುಲಿ ಒಂದು ಇಂಡಸ್ಟ್ರಿಗೆ ಬೈ ಮಿಸ್ಟೇಕ್ ಬೈ ಚಾನ್ಸ್ ಅದು ಬರ್ತೀನಿ. ಸೊ ದುಂಬುಡ್ದಲ್ಲ ಆಕ್ಟಿಂಗ್ ಮಲ್ಪನ ಒಂದು ಆಸೆ ಇತ್ತು. ಬಟ್ ಓಲಾ ಇತ್ತೆ ಆಡಿಷನ್ ಇತ್ತು ಆಡಿಷನ್ ಪೋಂದಿತ್ತೇಜಿ. ಬಟ್ ಒಂದು ಫಸ್ಟ್ ಮೂವಿ ನಿರೇಲ್ ಪಂಡು ಒಂದು ದುಬೈ ಶೂಟ ಒಂದೊಂದು ಪಂಡು ಗೊತ್ತಾಂಡು. ಸೊ ಅಕ್ಲ ಪಂಡ ಆಡಿಷನ್ ಉಂಡು ಬಂದು. ಸೊ ಬೈ ಮಿಸ್ಟೇಕ್ಲ ಪಂಡು ದಯಪಂಡ ಆ ದಿನ ಐ ವಾಸ್ ದ ಲಾಸ್ಟ್ ಪರ್ಸನ್ ಟು ಗೋ ಟು ಆಡಿಷನ್. ಸೊ ಏನು ಪಂಡ ಕುಡ್ಲಡಿತ್ತೆ ಆ ದಿನ ವೆಕೇಶನ್ ಕುಡ್ಲ ಬತ್ತಿದೆ ಕುಡ್ಲ ರಿಟರ್ನ್ ಪೋದು ಓಕೆ ಎప్పుడు ಕಾಲ್ ಮಲ್ತದಾರ ಪಂಡ್ರೆ ಬಟ್ ಟ್ರೈ ಮಲ್ಪ್ಲೇ ಪಂಡ್ರೆ ಚಾನ್ಸ್ ಇಜ್ಜಿ ಪಂಡಿತ್ತೆ. ಬಟ್ ಲಕ್ಕಿಲಿ ಹೆಂಗೆ ಚಾನ್ಸ್ ಸಿಕ್ಕಂಡು. ಸೊ ಬಿಫೋರ್ ದಟ್ ಏನು ಡ್ಯಾನ್ಸ್ ಮಲ್ತಿದ್ದೆ ಓಷನ್ ಕಿಡ್ಸ್ ಬಂದು ಒಂಜಿ ಮ್ಯಾಂಗ್ಳೂರ್ ಗ್ರೂಪ್ ಇತ್ತು ನಾವು ದುಬೈಡ್ಲ ಇತ್ತಂಡು. ಸೊ ಎನ್ನೇ ಒಂಜಿ ಗ್ರೂಪ್ ಉಂಡು ಸಿನಾಜಿ ಡ್ಯಾನ್ಸ್ ಗ್ರೂಪ್ ಉಂಟು. ಸೊ ಇವೆಂಟ್ ವರ್ಕ್ ಐಟೇನ್ ಬಿಸಿ ಇತ್ತೆ. ಸೊ ಯಾವಾಗಲೂ ಒಂಜಿ ಮಲ್ಲ ಮಲ್ಲ ಆರ್ಟಿಸ್ಟ್ ನಕ್ಲ ಪಿರ ಉಂಟು ಡ್ಯಾನ್ಸ್ ಮಲ್ತಿದ್ದೆ ಲೈಕ್ ಮಾತ ಬಾಲಿವುಡ್ ನಕ್ಲ ಮೂವಿ ರಿಲೀಸ್ ಆಪನಾಗ. ಸೊ ದುಬೈಡ್ ಪ್ರಮೋಷನ್ ಆಪುಂಡು. ಸೊ ಪ್ರಮೋಷನ್ ಇವೆಂಟ್ಸ್ ಏನು ಹ್ಯಾಂಡಲ್ ಮಲ್ತಿದ್ದೆ ಪಿರ ಅಕಲ್ನ ಪಿರ ಉಂಟು ಡ್ಯಾನ್ಸ್ ಮಲ್ತಿದ್ದೆ. ಸೊ ಒಂಜಿ ಡ್ರೀಮ್ ಇತ್ತು ಒಂಜಿ ಲೈಫ್ ಬರೋಡು ಎಂಕ್ಲ ಒಂಜಿ ಚಾನ್ಸ್ ಸಿಕ್ಕ ಓಡ್ಕೊಂಡು ಅಡೆ ರೀಚ್ ಆತ ಜನರಲ್ಲ ಒಂಜಿ ಎಡ್ಡೆಡ್ ಒಂಜಿ ಪ್ಲಾಟ್ಫಾರ್ಮ್ ಪೋಂಡಿಲ್ಲ ಒಂಜಿ ಎಡ್ಡೆ ಒಂಜಿ ಎಂಕ್ ಲಾಂಚ್ ಸಿಕ್ಕೊಂಡು ನಿರೇಲೆಡ್ ಸವಬೇಕು ಒಂಜೊಂಜಿ ಮೂವಿ ಅವನ್ ಪೋಂಡು. ಇಂದ ನಮ್ಮ ಒಂಜಿ ಜಾಬ್ಗ್ ಇಂಟರ್ವ್ಯೂ ಪೋನಾಗ್ಲ ಗೊತ್ತಾವ ನಮಕ್ ಏತ್ ಬಂಗೊಂಡು ಒಂಜಿ ಇಂಟರ್ವ್ಯೂ ಫೇಸ್ ಮಾಡ್ತಾರೆ. ಈರ ಫಸ್ಟ್ ಫಿಲ್ಮ್ಗ್ ಆಡಿಷನ್ ಅನ್ನಕ ಎಂಚಿತ್ತು ನೀರು ಒಂಜಿ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಬಂಗ ಇತ್ತಿನ ಎಕ್ಸಾಕ್ಟ್ಲಿ ನೆನಪುಂಡವು ಯಾನ್ ಎಂಚ ಬೋತೆ ದಯಪಂಡ ಟ್ರಾವೆಲ್ ಮಾಡ್ತದು ಕುಡ್ಲಾಡ್ದು ದುಬೈ ರೀಚ್ ಆದು ಇಲ್ಲ ಇಲ್ಲಿ ಇವನ್ ಇಲ್ಲಾಗ್ಲ ಬೋತೀನಿ ಏರ್ಪೋರ್ಟ್ ಸೀದಾ ನಾನು ಹೋಟೆಲ್ಗೆ ಬೋತೀನಿ ಅವ್ರೊಂಜಿ ಹೋಟೆಲ್ ಆವೊಂದಿತ್ತಂಡು ಆಡಿಷನ್. ಸೊ ಏನು ಪೋಯಿ ಕೂಡಲೇ ಅಕ್ಲ ಆಲ್ರೆಡಿ ಆದಿತ್ತೇನೆ ಆಡಿಷನ್. ಸೊ ಐ ವಾಸ್ ದ ಲಾಸ್ಟ್ ಪರ್ಸನ್ ನಾನು ಎಂಟರ್ ಆಗ್ಲಿ ಅಕ್ಲಿ ಕೇಂಡರ್ ಪಂಡ ಅಕ್ಲ ಸ್ಟೇಜ್ ಸೆಟಪ್ ಮಾತ್ರ ಇತ್ತಂಡು. ಸೊ ಏನು ಫೋನಾಗ ಮಾತದ ಎತ್ತೊಂದಿತ್ತು ಪಂಡರ್ ಓಕೆ ನಾ ಕೇಂಡರ್ ಏನು ಪಂಡ ಹಿಂಗೆ ದಾರ ಗೊತ್ತಿತ್ತು ಫಸ್ಟ್ ಟೈಮ್ ಐಮ್ ಗೋಯಿಂಗ್ ಆಸ್ ಎ ಆಡಿಷನ್ ಫಸ್ಟ್ ಟೈಮ್ ಮತ್ತೆ. ಸೊ ಹಿಂಗೆ ದಾರ ಗೊತ್ತಿತ್ತು. ಸೊ ಒಂಜಿ ಕಾರ್ನರ್ ಕುಲ್ಲ ಯಾರು ಎದುರು ಕ್ಯಾಮ್ರಾ ಇದು ಸ್ಟಾರ್ಟ್ ಮಲ್ಪಲೆ ಪಂಡರ್ ಹಿಂಗೆ ದಾದ ಸ್ಟಾರ್ಟ್ ಮಲ್ಬಿಡ ಪಾತಿರ್ಲಿ ದೂಕ ಪಂಡೆ ಪಂಡೆ ಸರ್ ಅದಲ್ಲ ಒಂದು ಸಿಚುವೇಶನ್ ಎಲ್ಲ ಪಂಡ್ಲೆ ಆಯ್ತ ಪ್ರಕಾರ ಮಲ್ಪಗ ಪಂಡೆ. ಸೊ ಇಂಕ್ಲ ಟೀಮಡು ಡೈರೆಕ್ಟರ್ ರಂಜಿತ್ ಬಜ್ಪೇಯ್ತಾರೆ ಆರು ಒಂದು ಪಂಡಿನಿ. ಸೊ ರಜನೀಶ್ ಅಮೀನ್ ಪಂದು ಇಂಕ್ಲ ಆಡ್ದಾರ ಇರ್ತಾರೆ. ಸೊ ಆರು ಪಂಡಿರ ಯಾನ್ ಎದುರು ಬದುಕುಲ್ವೆ ಸರಿ ಒಂದು ಪಾತರಿಗೆ ಎಡ್ಡೆ ಹಾಕೊಂಡು ಬಂದು. ಸೊ ಆರು ಬದುಕುಲ್ಲೇರು ಒಂದು ಎರಡು ಸಿಚುವೇಶನ್ ಕೊರಿಯರು ಸಿಚುವೇಶನ್ ಪ್ರಕಾರ ಇಂಕ್ಲ ಎರಡು ಜನ ಪಾತ್ರ ಪೋಯ. ಸೊ ಎನ್ನ ಸೆಲೆಕ್ಷನ್ ಆಂಡು ಮೂವಿ ಶೂಟ್ ಮತ್ತು ಆಪನಾಗಿ ನಾನು ರಂಜಿತ್ ಬಜ್ಪೇಯಿ ಕೇಂಡೆ ಅದಿನ ಆಡಿಷನ್ ಆಯ್ತಂಡೆ ಸರ್ ಎಂಚ ಇತ್ತಂಡು ಅವು ಟೇಪ್ ತಿಕ್ಕೊಂಡು ತೂವರೆಗೆ ನಾರ್ಪಂಡ ತೂ ಹೊಡ್ಸಿ ಆತ ಎಡ್ಡೆ ಇಜ್ಜಿ. ಬಟ್ ಎಂಕ್ಲಿ ದಾದ ಪಂಡ ಅಕ್ಲಿ ಆಕ್ಚುಲಿ ಒಂದು ಆಕ್ಟರ್ ಎಂಚ ಬಿಡಿತನ ಒಂದು ಡ್ಯಾನ್ಸ್ ಕೂತುಪ್ಪನಾರು ತೂವರೆಗೆ ಒಂದು ದುಬೈ ಸೆಟ್ ಆಪನು. ಬಟ್ ಐ ವಾಸ್ ಪರ್ಫೆಕ್ಟ್ ಫಾರ್ ದಟ್ ಎಟ್ ದಟ್ ಮೂಮೆಂಟ್. ಸೊ ಎಂಚ ಅನ್ಪಂಡ ಏನು ಪಣಿಲಕ್ಕೆ ಲಕ್ಕಿಲಿ ಆ ಒಂಜಿ ಚಾನ್ಸ್ ಸಿಕ್ಕಂಡು. ಸೊ ಏನಾಯ್ತು ಆಕ್ಟಿಂಗ್ ಟ್ರೈನ್ ಪರ್ಸನ್ ಅತ್ತು. ಸೊ ಅವ್ರು ಬರ್ತದೆ ನಾನು ಕಲ್ತೀನಿ. ಸೊ ಅವತ್ತಂದೆ ನಿರೇಲ್ ಮೂವಿಯರಿಗೆ ಒಂಜಿ ವರ್ಷ ಆಲ್ಮೋಸ್ಟ್ 1 year ಇಂಗ್ಲಿಗೆ ತೊಂದ. ಸೊ ಇಂಗ್ಲ ಅವೇ ಪ್ರೊಸೆಸ್ ನಾನು 1 by 1 ಮಾತ್ರ ಕಲ್ತೊಂದೆ ಗೊತ್ತಿಲ್ಲ. ಫಸ್ಟ್ ಫಿಲ್ಮ್ ನಿರೇಲ್ ಆಪುಂಡು ನೆಕ್ಸ್ಟ್ ದಂಡ ಮೂವಿ ವಿಲನ್ ಆದ ಪಾರ್ಟ್ ಮಲ್ ಪುರದಾಯಿ ಫಸ್ಟ್ ಫಿಲ್ಮ್ ಹೀರೋ ಆದ ನೆಕ್ಸ್ಟ್ ವಿಲನ್ ಆಯ್ನ ನಿರೇಲ್ ಆಯ್ಬಕ್ಕೆ ವಾಪಸ್ ಬ್ಯಾಕ್ ಟು ದುಬೈ ಪೋಯೆ. ಸೊ ಅಪ್ಪಾಗ ದಾದ ಹಿಂಗೆ ಕಾಲ್ ಬರೋದಿತ್ತು ಮಾತ ಸೇಮ್ ಅವೇ ಕ್ಯಾರೆಕ್ಟರ್ ಬರೋದಿತ್ತು ಹಿಂಗೆ ಕೊಂಜಿಂದ ಡೆಪೆಂಡ್ ಹೆಂಗೆ ಖಾಲಿ ಅವು ಆ ರೊಮ್ಯಾಂಟಿಕ್ ಹೀರೋ ಅವು ಒಂಜೆ ಬೊಡ್ಸಿತ್ತೇನೆ ಹೆಂಗೆ ಒಂದು ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಟ್ರೈ ಮಾಡಿ ಬೋಡಿತ್ತನು. ಸೊ ದಂಡ್ ಮೂವಿ ಆನಾಗ ಆ್ಯಕ್ಚುಲಿ ಐ ವಾಸ್ ನಾಟ್ ಏನು ಆ ಮೂವಿದ ಪಾರ್ಟ್ ಆದಿತ್ತಿಜಿ. ಸೊ ಲಾಸ್ಟ್ ಟಿಲ್ ನನ್ನ ಮೂವಿ ಸ್ಟಾರ್ಟ್ 10 days ಉಪ್ಪುನಾಗಲ ಬೇತಿಯರು ಆ್ಯಕ್ಟರ್ ಮಲ್ಪರಿಗೆ ಇತ್ತಂಡು. ಸೊ ಲಾಸ್ಟ್ ಮೂಮೆಂಟ್ ಅವು ದಾದ ಅಂಡು ಅವ್ರು ಪಂಡೇರು ತೋಲ ಎಂಚ ಕ್ಯಾರೆಕ್ಟರ್ ಉಂಡು ಅವಾಗ ಅರ್ಜುನ್ ಮಲ್ಪರಿಗೆ ಇತ್ತು ಅರ್ಜುನ್ ಕಾಪಿಗಾಡ್. ಸೊ ಅರ್ಜುನ್ ಕಾಪಿಗಾಡ್ ಅದು ನೀನು ಮಲ್ಪನಾಗ ಈ ಆ ಮಸ್ತ್
ಪಂಡ ಅರ್ನ ಇದು ನುಂತುನಾಗ ಇರು ಮಲ್ಲ ತೋಜರಿಗಳಂತೆ ಹೆವಿ ಬಾಡಿ ಇಡಿ ಮತ್ತು ಮಲ್ಪೋಡು ಇನ್ನ ಲುಕ್ ಆವಡು ಟಾಕಿಂಗ್ ವೈಸ್ ಮಾತೆಲ್ಲ ಚೇಂಜ್ ಆವಡು ಪಂಡ ಸೊ ಹಿಂಗೆ ಸ್ಟಾರ್ಟಿಂಗ್ 40 ಹ್ಯಾಂಡ್ ಬಟ್ ಮೂಲ ಕುಡ್ಲ ಬತ್ತಿರ್ಬೇಕು ಅರ್ಜುನಿಗೆ ಮೀಟ್ ಆಗ್ಬೇಕು ಆರ್ ಹಿಂಗೆ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಪಂಡ ಆರ್ ಬೇಲೆ ಮಲ್ಪನಾಗ ಶೂಟ್ ಆನಾಗ ಅವ್ರ ಒಂದು ಫೀಲ್ ಮಲ್ಪರೆ ಬಿಡ್ಪುಜಿ ಯಾನಿತ್ತೆ ಹೆಂಗೆ ಆ್ಯಕ್ಟಿಂಗ್ ಗೊತ್ತು ನಿಗೆ ಗೊತ್ತಿಜಿ ಬಂದು ಬಟ್ ಆ ಪ್ರತಿಯೊಂದು ಸೀನ್ ಇಂಚ ಮಲ್ಪಲ ಬಾಡಿ ಲ್ಯಾಂಗ್ವೇಜ್ ಎಂಚ ಒಪ್ಪೋಡು ಸೊ ಅವೊಂದು ಹಿಂಗೆ ಸೆಕೆಂಡ್ ಲರ್ನಿಂಗ್ ಆಯ್ಲಕ್ಕ ಸೊ ಲಕ್ಕಿಲಿ ದಂಡ್ ಹ್ಯಾಪೆಂಡ್ ಸೊ ದಂಡಡ್ ಹೆಂಗೆ ಒಂಜಿ ಇತ್ತಂಡು ಪಂಡ ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಮಲ್ತಂಡ ಒಂಜಿ ರಫ್ ಲುಕ್ ಇತ್ತಂಡ ಜನಕ್ಲಿಗೆ ಇಷ್ಟ ಅವು ಜನಕ್ಲಿ ಒಂಜಿ ಟಚ್ ಅವು ಬಂದು ಕೆಲವು ಜನಕ್ಕೆ ಆಂಡು ಕೆಲವು ಜನಕ್ಕೆ ಆತು ಓಕೆ ಹೀರೋ ಪಾತ್ರ ಆಡ್ದು ಜಾಸ್ತಿ ಅದು ಅನೂಪ್ ಸಾಗರ್ ವಿಲನ್ ಆದ ಜನಕ್ಲಿಗೆ ಇಷ್ಟ ಆಯ್ರ ವಿಲನ್ ಅದು ಅವಲ ಪಣ್ಣಲಿ ಕೆಲವು ಜನ ಪಂಪ ಈ ಹೀರೋನೇ ಮಲ್ಪೊಡಿತ್ತು ಬಂದು ಕೆಲವು ಜನ ಪಂಪ ವಿಲನ್ ಇರ್ನವಂತೆ ಡಿಫ್ರೆಂಟ್ ತೋಜುಂಡು ಬಂದು ಸೊ ರೆಡ್ಲ ಹಾಕೊಂಡು ತಿಕ್ಕೊಂಡು ಅವು ಆರ್ಟಿಸ್ಟ್ ಆಗ್ಬೇಕ ಯು ಶುಡ್ ಬಿ ರೆಡಿ ಫಾರ್ ಎನಿಥಿಂಗ್ ಅತ್ತ ಸೊ ತಿಕ್ಕೊಂಡು ಅವು ಓಕೆ ಅನೂಪ್ ಸಾಗರ್ ಇಸ್ ಎ ಬೆಸ್ಟ್ ಡ್ಯಾನ್ಸರ್ ಎಂದು ಬನ್ಪೇರು ನಾಟ್ ಆನ್ ಆಕ್ಟರ್ ಎಂದು ಬನ್ಪೇರು ದಾದಾ ಬನ್ಪರ್ನಿಕ್ ದಾದಾ ಡೆಫಿನೇಷನ್ ಕೊಡ್ಪೇರು 50-50 ಬಂದಿದೆ ನಾನು ಎಡ್ಡೆ ಡ್ಯಾನ್ಸರ್ ದಯಪಂಡ ಐ ಬೀನ್ ಡ್ಯಾನ್ಸಿಂಗ್ ಫ್ರಮ್ ಪಾಸ್ಟ್ ಲೈಕ್ ನಾನು ಒಂಜಿ ಕಿನ್ನೆ ಬಾಲ್ ಇತ್ತು 7 to 8 years ಇದ್ದೆ ನಾನು ಡ್ಯಾನ್ಸ್ ಮಾಡ್ತೊಂದಿಲ್ಲ ಸೊ ಇಟ್ಸ್ ಬೀನ್ ಇನ್ ಮೈ ಬ್ಲಡ್ ಫ್ರಮ್ ಸೋ ಲಾಂಗ್ ಟೈಮ್ ಸೊ ಆ್ಯಕ್ಟಿಂಗ್ ಏನಿತ್ತೆ ಪ್ರಾಬಲಿ ಒಂಜಿ 10-15 years ಸ್ಟಾರ್ಟ್ ಮಾಡ್ತೀನಿ ಒಂದು ತುಂಬ ಕಾಲೇಜ್ ಡ್ರಾಮಾ ಮತ್ತೆ ಮಲ್ತೊಂತು ಬಟ್ ಆ ಸೀರಿಯಸ್ನೆಸ್ ಇತ್ತಿಜಿ ಡ್ರಾಮಾ ಡಾವಡು ವೈಟ್ ಆವಡು ಬಟ್ ನಿರಿಲ್ ಸ್ಟಾರ್ಟ್ ಆಗ್ಬೇಕು ಒಂಜಿ ಆ್ಯಕ್ಟಿಂಗ್ ಪಂಡದ ಅದು ಐತೆ ಏತ್ ಸೀರಿಯಸ್ನೆಸ್ ಉಂಟು ಮೂವಿ ಪಂಡ ಏತ್ ಬಂಗ ಉಂಡು ಏತ್ ಜನ ಆರ್ಟಿಸ್ಟ್ನಾಗ್ಲಿ ಉಪ್ಪೇರು ಆಯ್ತು ಪಿರೋಡ್ ಏತ್ ಜನ ಅವು ಬೊಕ್ಕ ಹಿಂಗೆ ಸ್ಟಾರ್ಟ್ ಆಗ್ತೀನಿ ಸೊ ನಾನು ಐಮ್ ನಾಟ್ ಎ ವೆರಿ ಗುಡ್ ಆರ್ ಗ್ರೇಟ್ ಆಕ್ಟರ್ ಬಟ್ ಹೆಂಗೆ ತಿಕ್ಕಿದ ಕ್ಯಾರೆಕ್ಟರ್ ಏನಿ ಮುಟ್ಟೋದು ಐ ಕ್ಯಾನ್ 100% ಕೊಡ್ತೇವೆ ಅಂತ ಪಂಡೋಲಿ ಹೀರೋ ಅದು ಸಿನಿ ಇಂಡಸ್ಟ್ರಿ ಇರನಿ ಎಂಚದು ತೊಂಡೆರಾನು ಎಡ್ಡನೇ ಇತ್ತಂಡ ದಯಪಂಡ ನಿರಿಲ್ ರಿಲೀಸ್ ಆತಿನ ಟೈಮ್ ನೋಡಿ ಇತ್ತೆಲ್ಲ ಹಿಂಗೆ ಕೆಲವು ಸರಿ ಆ ನಿರಿಲ್ದ ಪೋಸ್ಟರ್ ಆವಡು ಶೇರ್ ಮಲ್ಪನಾಗ ಜನಕ್ಕೆಲ್ಲ ಮೆಸೇಜ್ ಬರ್ಕೊಂಡು ಮಸ್ತ್ ಎಡ್ಡೆ ಆತಿಂಡು ಮಸ್ತ್ ಲೊಕೇಶನ್ ವೈಸ್ ಆವಡು ಮೂವಿ ವೈಸ್ ಆವಡು ಸ್ಟೋರಿ ಆವಡು ಒಂಜಿ ಪ್ರಾಪರ್ ಒಂಜಿ ಮೂವಿ ಲೆಕ್ಕ ಇತ್ತಂಡು ಸೊ ಮಸ್ತ್ ಜನ ಮೆಸೇಜ್ ಮಲ್ಪರು ಇತ್ತಲ್ಲ ಇರ್ನ ಐದು ಬತ್ತಿನ ಮೂಡಿ ಆಸ್ ಎ ಹೀರೋನಿಕ್ ಇಂಕ ಫಸ್ಟ್ ಇರ್ನ ನಿರಲ್ ಇಷ್ಟ ಪುಂಡಿಪುಂಡು ಬತ್ತದ 5 ವರ್ಷ ಅಂಡಲ್ಲ ಇತ್ತೆಲ್ಲ ಜನಕ್ಕೆ ಐತ ಬಗ್ಗೆ ಮೆಸೇಜ್ ಮಲ್ಪನಾಗ ಪಂಡ ಒಂಜಿ ಎಡ್ಡೆ ಉಂಡು ಪಂಡೆ ಮೆಸೇಜ್ ಮಲ್ಪರು ಇಜ್ಜಂಡ ಏರು ಮಲ್ಪು ಜೊತೆ ಸೊ ಲೈಕ್ ದಟ್ ಇಟ್ಸ್ ಗುಡ್ ಓನ್ಲಿ ಅನೂಪ್ ಸಾಗರ್ನ ಪುದರ್ ಒಂಜಿ ಪೊಣ್ಣನೊಟ್ಟಿಗೆ ಬಾರಿ ಕೇಂದ್ ಬರದುಂಡು ಒಂಜಿ ತುಳು ಇಂಡಸ್ಟ್ರಿದ ಪೊಣ್ಣನೊಟ್ಟಿಗೆ ಬಚ್ಚ ಒಂಜೆ ಪೊಣ್ಣತೆ ಓಕೆ ದಾದ ಪಂಪರ ಐತ ಬಗ್ಗೆ ಒಂಜೆ ಪೊಣ್ಣನೊಟ್ಟಿಗೆ ಸತ್ಯ ಏರವು ಅವ ಏನಕ್ಕೆ ನೋಡಿ ಆ ಪೊನ್ನ ನೀರು ಆರಾಧನೆ ಮಲ್ತೊಂದುಲ್ಲರ್ಗೆ ಆರಾಧನೆ ಪೂಜೆ ಮಲ್ಪನ ಇಜ್ಜಿ ಅಂಚೆ ಇರಲ್ಲ ಇಜ್ಜಿ ಆಕ್ಚುಲಿ ಇಂಡಸ್ಟ್ರಿ ಡೆಂಕ್ ನಾನು ಮಲ್ತಿನ ಒಂದು ಐನಾಜಿ ಮೂವಿ ಡೆಂಕ್ ಹೀರೋನ್ ಇತ್ತಿನ ಹೋಯ್ತು ಅರ್ಜುನ್ ವಡ್ಸ್ ಅಮೃತ ನಿರೆಲ್ ಬೊಕ್ಕ ದಂಡ್ ಮಾತೆಲ್ಲ ಒಂದೊಂದು ಹೀರೋನ್ ಇತ್ತಾರೆ ಬಟ್ ಹೆಂಗೆ ಕ್ಲೋಸ್ ಮಸ್ತ್ ಕ್ಲೋಸ್ ಫ್ರೆಂಡ್ ಅದು ಪುನಿ ಒಂಜಿ ಆರಾಧ್ಯ ಬೊಕ್ಕ ವರುಣ ಶೆಟ್ಟಿ ಅವ್ರ ಮೂರನೇ ಮದ್ಮೆ ಆಂಡ್ ಸೊ ಇರು ಆರಾಧನೆ ಬಗ್ಗೆ ಸೊ ಅಂಚದಲ್ಲ ಇಜ್ಜಿ ಆರಾಧ್ಯ ಶೆಟ್ಟಿ ಬೊಕ್ಕ ಅನೂಪ್ ಸಾಗರ್ನ ಬಗ್ಗೆ ಮಸ್ತ್ ಗಾಸಿಪ್ ಬರೋದುಂಡು ಗಾಸಿಪ್ ಮಲ್ಪರ್ ಬಿಡ್ಲಿ ಅವು ಇಂಡಸ್ಟ್ರಿ ಎತ್ತಿನ ಸೊ ಅಂಚದಲ್ಲ ಟೆನ್ಷನ್ ದಲ್ಲ ಇಜ್ಜಿ ಬಟ್ ವಿ ಆರ್ ರಿಯಲಿ ಗುಡ್ ಫ್ರೆಂಡ್ಸ್ ಲೈಕ್ ಹೆಂಗೆ ದಾದಾನ ಪ್ರಾಬ್ಲಮ್ ಹಿಂಗೆ ಹೆಲ್ಪ್ ಬೋರ್ಡ್ ಇತ್ತಂಡ ಇಂಡಸ್ಟ್ರಿ ಇಡಿತೆ ಅಂಚಿನ ದಾದಾನ ಬೋರ್ಡ್ ಇತ್ತನ ಇಫ್ ಐ ರಿಮೆಂಬರ್ ಫ್ಯೂ ಪೀಪಲ್ ಇನ್ ದ ಬಿಗಿನ್ ಹಿಂಗೆ ನಾನು ಮಂಡ್ಯದ ದುಂಬು ಬರ್ಪುನ ಜನಕ್ಲಿ ಪುದರ್ ಪಂಡ ಒಂದು ಫ್ಯೂ ಜನಕ್ಲು ಐಟ್ ಒಂಜಿ ಆರಾಧ್ಯ ಅರ್ಜುನ್ ವೆಡ್ಸ್ ಅಮೃತ ಸಿನಿಮಾತ ಕತೆ ಪುರ ಬಾರಿ ಎಡ್ಡೆತ್ತನು ಅಂಡ್ ಸಿನಿಮಾ ಹಿಟ್ ಆಯ್ಚಿದಾನೆ ಏನು ದಾದಪ್ಪ ನೋಡಿ ಫಾರ್ ಎಕ್ಸಾಂಪಲ್ ಈ ಅರ್ಜುನ್ ವೆಡ್ಸ್ ಅಮೃತ ಇದು ಐತ ಬಗ್ಗೆ ಏನು ಆ ಮೂವಿಡ್ ರಘು ಶೆಟ್ಟಿ ಡೈರೆಕ್ಟರ್ ಆಸ್ ಎ ಡೈರೆಕ್ಟರ್ ಒಂಜಿ ಹೊಸ ಪ್ರಯತ್ನ ಮಾಡ್ತಾರೆ ಪಂಡಿತೆ ನವೀನ್ ಡಿ ಪಡೀಲ್ ಆವಡು ಅರವಿಂದ್ ಬೋಳಾರ್ ಆವಡು ಜಂಡ ಭೋಜರಾಜ್ ಮಂಜೂರ್ ಇಂಕಲ್ನ ಒಂಜಿ ತುಳು ಇಂಡಸ್ಟ್ರಿದ ಒನ್ ಆಫ್ ದ ಗ್ರೇಟ್ ಆರ್ಟಿಸ್ಟ್ ನಕ್ಲಿ ಅಕ್ಲೆಲ್ಲ ಎತ್ತೊಂದು ಕಾಮಿಡಿ ಮಲ್ತಂದೆ ಅಕ್ಲೇನ ಒಂಜಿ ಡಿಫ್ರೆಂಟ್ ರೋಲ್ ಉಡು ತೋಚ್ಪಾಯರು ಸೊ ಆ ಒಂಜಿ ಆ್ಯಕ್ಚುಲಿ ಫಸ್ಟ್ ಟೈಮ್ ನವೀನ ದೂರ ಮಸ್ತ್ ಖುಷಿ ಅಂದಿತ್ತು ಆತೊಂದು ಸೀರಿಯಸ್ನೆಸ್ ಅದು ಏರ್ಲ ಇಮ್ಯಾಜಿನ್ ಮಲ್ಪರ ಇಪ್ಪುಜಿ ಜನಕ್ಲಿ ಕೆಲಸ ಮಸ್ತ್ ಹಿಂಗೆಲ್ಲ ತುಳು ಮೂವೀಸ್ ಜಾಸ್ತಿ ಅದು ಕಾಮಿಡಿನೇ ಒಪ್ಪುಂಡು ಬಂದು ಜನಕ್ಲಿ ಬಂದಾಗ ಸೊ ಕೆಲವು ಜನಕ್ಲಿ ಆತ್ ಇಷ್ಟ ಆಪುಜಿ ಸೊ ಈವನ್ ಅವು ರಿಲೀಸ್ ಆಗ್ತಿನ ಟೈಮ್ಲ ಆವಡು ಪ್ರಮೋಷನ್ ಆವಡು ಪ್ರತಿಯೊಂದಿಲಿ ಒಂಜಿ ಮೂವಿ ಪಂಡಿಬೇಕು ಖಾಲಿ ಆರ್ಟಿಸ್ಟ್ನ ಮಿತ್ತ ಉಪ್ಪುಜಿ ಆ ಮೂವಿ ರಿಲೀಸ್ ಆಪಿನ ಟೈಮ್ ಆವಡು ಆಯ್ತಾ ಪ್ರಮೋಷನ್ ಎಂಚೆ ಮಲ್ದುಪ್ಪ ಆಯ್ತು ಮಾತ್ರ ಡಿಪೆಂಡ್ ಆಪುಂಡು ಸೊ ಕಂಪೇಟಿವ್ ಅಂಚನೆ ಮಂತು ಮಿತ್ತಿರ್ತ ಅದು ಅವು ಜನಕ್ಲಿಗೆ ರೀಚ್ ಆತಜಿ ಬಟ್ ಅವು ರಿಲೀಸ್ ಆತಿನ ಟೈಮ್ ಏ ತೂತಿರತ್ತೆ ಆಗ್ಲಿ ಮಸ್ತ್ ಜನ ಬತ್ ಪಂಡಿರು ಒಂಜಿ ಮೂವಿ ಲೆಕ್ಕ ಫೀಲ್ ಆಪುಂಡು ಪಂಡ ಒಂದು ಜಸ್ಟ್ ಕಾಮಿಡಿ ಆಯ್ತು ಸ್ಟೋರಿ ಉಂಡು ಒಂಜಿ ಲಾಜಿಕ್ ಉಂಡು ಮೂವಿ ಇಡ್ಕೊಂಡು ಐತಲ ಮಿತ್ತು ಒಂಜಿ ವುಮೆನ್ ಬೇಸ್ಡ್ ಮೂವಿ ಅವು ಒಂಜಿ ಪೊಂಡುನ ಸ್ಟೋರಿ ಸೊ ಫಸ್ಟ್ ಟೈಮ್ ಅದು ತುಳುಡು ಅಂಚ ಡಿಫ್ರೆಂಟ್ ಅದು ಮಲ್ತೀನಿ ಪಂಡ್ಲಿ ಬಟ್ ಜನಕ್ಲಿಗೆ ಇಷ್ಟ ಆಗ್ತದೆ ಕೆಲವರಿಗೆ ಇಷ್ಟ ಆಗ್ತಾನೆ ಕೆಲವರಿಗೆ ಇಷ್ಟ ಆಗ್ತದೆ ಜಾಸ್ತಿ ತುಳು ಇಂಡಸ್ಟ್ರಿಡ್ ನಮ್ಮ ತುಯರ ಪೋಂಡ ಎಲ್ಲಿ ಇಂಡಸ್ಟ್ರಿ ಹೀರೋ ನಕಲ ಸಂಖ್ಯೆಲ ಕಡಿಮೆ ಅಂಡ್ ಅನೂಪ್ ಸಾಗರ್ ಪನ್ಪು ಒಂಜಿ ಹೀರೋ ಬರ್ಪೇರು ಅಂಡ್ ಓಲ ಸಕ್ಸಸ್ ತಿಕ್ಕುಜಿ
ಅಲ್ಲ ಒಂಜಿ ಗುಡ್ ಕ್ವೆಶನ್. ಸಕ್ಸಸ್ ಪಂಡ ಇಂಕ ಅಂಚಿನದಲ್ಲ ಮಲ್ಲ ಸಕ್ಸಸ್ ಎಲ್ಲ ತಿಕ್ಕಜಿ. ಬಟ್ ರೀಸೆಂಟ್ಲಿ ನಾನು ಲಾಸ್ಟ್ ಮೂವಿ ವಿಚ್ ವಾಸ್ ಎರ ಉಲ್ಲರಿಗೆ. ಸೊ ಐಟ್ ಒಂಜಿ ಇಂಕ ಇಂಡಸ್ಟ್ರಿ ನಾಟ್ ಇವನ್ ಇಂಡಸ್ಟ್ರಿ ದಕ್ಲು ಈವನ್ ಫ್ರೆಂಡ್ಸ್ ನಕ್ಲು ಇದ್ದದ ಜನಕ್ಲು ತಿಕ್ಕನಾಗ ಒಂಜಿ ಪಾಸಿಟಿವ್ ವೈಬ್ಸ್ ಬರ್ತೇನೆ. ಮತ್ತೆ ಯಾನ್ ದೈಕ್ ಮಾಡ ಕುಡ್ಲಾಡ್ ಇತ್ತೇಜಿ. ಸೊ ಐ ವಾಸ್ ಇನ್ ದುಬೈ. ಸೊ ನಾನು ದುಬೈ ಹಿಡ್ದು ಕುಡ್ಲಾ ದುಬೈ ವರ್ಷದ ಒಂಜಿ ದಿನ ಒನ್ ಮಂತ್ ಬರ್ಪುನಿ, ಶೂಟ್ ಮಲ್ಪುನಿ, ಅಗೇನ್ ಪೋಪುನಿ. ಸೊ ಪ್ರಮೋಷನ್ ಇತ್ತಿನ ಬರ್ರೆಗ ಆಪುಜಿ, ರಿಲೀಸ್ ಟೈಮ್ ಬರ್ಪುನಿ, 2 ದಿನ ಒಂತುನಿ ಪೋಪುನಿ. ಸೊ ಇಂಡಸ್ಟ್ರಿ ಬತ್ ಉಂತ ಟೈಮ್ ತಿಕ್ಕೊಂದಿಜಿ ಇತ್ತಿಜಿ. ಸೊ ಫ್ರಮ್ ಪಾಸ್ಟ್ 1.5 year ಇತ್ತೇನು ಮೂಲೆ ಉಲ್ಲೆ. ಸೊ ಓಲಂಡ ಶೂಟ್ ಇತ್ತಿನ ಶೂಟ್ ಮಲ್ಪುನಿ. ಸೊ ಇತ್ತೇನು ಇಂಡಸ್ಟ್ರಿ ಎಕ್ಸಾಕ್ಟ್ಲಿ ಕರ್ಕೊಂಡು ಇಂಡಸ್ಟ್ರಿ ಡೇ ಉಲ್ಲೇ ಇತ್ತೆ. ಸೊ ಐಕೋಸ್ಕರ ಹಿಂಗಿತ್ತೆ ಚಾನ್ಸಸ್ ಎಲ್ಲ ಬರೋದುಂಡು. ಸೊ ಹೋಪ್ಫುಲಿ ಒಂದು ಮಾತ ಮೂವಿ ರಿಲೀಸ್ ಆಗಬೇಕು ಒಂದು ಎಡ್ಡೆ ಕ್ಲಿಕ್ ಕಾಂಡ ದೇವರು ತೋಡು ಎಡ್ಡೆ ಒಂದು ಯಾವಡು ಬಂದು ಅನುಪ್ ಸಾಗರ್ ಇಂಡಸ್ಟ್ರಿಗೆ ಬತ್ತು ಸುಮಾರು ವರ್ಷ ಅಂಡ ಕೆಲವು ಸಿನಿಮಾಡು ಮಾತ್ರ ಅಭಿನಯ ಮಾಡ್ತಾರೆ ತಾನೆ. ಇತ್ತೆ ಹೆಂಗೆ ಖಾಲಿ ನಂಬರ್ಸಿಗೋಸ್ಕರ ಮೂವಿ ಮಲ್ಪರಿಗಿತ್ತು ಮಸ್ತ್ ಮಲ್ಪಲಿತ್ತು. ಇತ್ತೆ ಹೆಂಗ್ಲು ಏನು ಕೆಲವೊಂಜಿ ಏನು ಅಪ್ಪಗ ಬಂದಿಲ್ಲಕ್ಕೆ ದುಬೈಡಿತ್ತೆ. ಸೊ ಅದಕ್ಕೋಸ್ಕರ ಹೆಂಗೆ ಮೂಲ ಕುಡ್ಲಾಡ್ ಬತ್ತದ ಮೂವಿ ಮಲ್ಪ ಆವಂದಿತ್ತು ಅದೇ ಪಂಡಪ್ಪಗ ಏನು ಬೇಲೆ ಇತ್ತು. ಸೊ ಹೆಂಗೆ ಅವು ಒಂಜಿ ಅಡ್ಡಿ ದೋನಿಡ್ ಕಾರ್ ದಿಯರಿ ಬಲ್ಲೆ ಬಂದ್ಬಿಡ್ತು ಅಂಚಾದಿತ್ತು ಆ ಟೈಮ್ ಪಂಡೈತೆ ಆತೆಡ್ಡೆ ಬೇಲೆ ಬಿಡುದು ಸೀದಾ ಬತ್ ಇಂಡಸ್ಟ್ರಿ ಜಾಯ್ನ್ ಆಂಡ ಹಿಂಗೆ ಫ್ಯೂಚರ್ ಹಾಕೊಂಡ ಹೆಜ್ಜೆ ಬಂದು ಗೊತ್ತಿತ್ತು. ಬಟ್ ಆ ಒಂಜಿ ಸರಿ ಆಕ್ಟ್ ಮಲ್ತಿಬೋಕಿ ಒಂಜಿ ಇಂಡಸ್ಟ್ರಿ ಬತ್ತಿಬೋಕ ಒಂಜಿ ಉಲಾಯಿ ಉಪ್ಪುಂಡು ಟ್ರೈ ಮಲ್ಪೊಡೆ ನಾವು ನೆವರ್ ಪಂಡು. ಸೊ ಫೈನಲಿ ಏನು ಡಿಸೈಡ್ ಮಾಡ್ಕೊಂಡೆ ಈ ಸರಿ ದಾದನೆ ಆವಡು. ಸೊ ಬೇಲೆ ಬಿಡುದು ಬತ್ತದು ಟ್ರೈ ಮಲ್ಪೊಡೆ ಪಂಡು. ಸೊ ಬತ್ ಆಯ್ಬೋಕನೆ ಏರಿಯಾ ಒಲ್ಲರಿಗೆ 1/1 ಕನ್ನಡ ಮೂವಿ ಒಂಜಿ ಆಂಡು. ಸೊ 1/1 ಆತುಂಡು. ನಾನು ಆ ಮಾತು ರಿಲೀಸ್ ಆಗ್ಬೇಕು ಗೊತ್ತಾಗ್ಪುಂಡು ನನ್ನ ಫ್ಯೂಚರ್ ಮೂಲ ಉಂತೋಡ ರಿಟರ್ನ್ ದುಬೈಗೆ ಪ್ಯಾಕ್ ಬತ್ತೊಂದು ಕೋಡ ಬಂದು. ಎಸ್ ಒಂಜಿ ನ್ಯೂಸ್ ಪೇಪರ್ ಇರ್ನ ಸ್ಟೇಟ್ಮೆಂಟ್ ಕೇಂದಿತ್ತ ಮಸ್ತ್ ಸಿನಿಮಾ ಆಕ್ಟ್ ಮಲ್ಪನ ಮಲ್ಲ ವಿಷಯತ್ತು ಅಂಡ ಜನಕ್ಲಿಗೆ ಇಷ್ಟ ಆಪನ ಚಿತ್ರ ಪಾತ್ರದ ಅಭಿನಯ ಮಲ್ಪನ ಇಂಪಾರ್ಟೆಂಟ್ ಪಂಡ್. ಎಸ್ ಒಂಜಿ ಐತ ಬಗ್ಗೆ ದಾದ ಪಂಡ್ ಬರುತ್ತೆ ಅವೇ ಏನು ಇತ್ತೇನು ಮೂವಿ ಮಲ್ಪೊಡು ಪಂಡ್ ಯಾನದೇ ಇತ್ತಿನ ಬತ್ತಿನ ಮಾತ ಮೂವಿ ಸ್ಟೋರೀಸ್ ತೆಗೆದು ಮಲ್ತುಂದು ಪೋಂಡ ಇತ್ತೆ ಆ ಮೂವಿ ಹಿಟ್ಟೇ ಆತೇಜಿ ರಿಲೀಸೇ ಆಪುಜಿ ಅಪ್ಪಗ ಮಲ್ತು ದಾದ ಯೂಸ್ ಜನಕ್ಲಿ ಯಾನ್ ಮಲ್ತಿನ ಮೂವಿ ಜನಕ್ಲು ತೂಂಡ ಅಪ್ಪಗ ಒಂಜಿ ಒಂಜಿ ಆಕ್ಟರ್ ಅದು ಒಂದು ರೆಸ್ಪೆಕ್ಟ್ ಉಪ್ಪುಂಡು ಜನಕ್ಲು ತೂದುಪ್ಪರು ಅಪ್ಪಗ ಈ ಒಂಜಿ ಮೂವಿ ಮಲ್ದರ್ ಮಾರ ಆ ಮೂವಿ ಮಸ್ತ್ ಎಡ್ಡೆ ಉಂಡು. ಇದು ಜನಕ್ಲಿ ಹೆಂಗೆ ತಿಕ್ಕನ ಕೆಲವು ಸರಿ ಈ ನಿರಲ್ದ ಸಚಿನತೆ ಇರವಲ್ಲರಿಗೆ ಹಿಡಿತಿನತೆ ವಿಲನ್ ಅವು ಕಂಪೇರ್ ಮಲ್ಪರು ಜನಕ್ಲು ಪಾತಿರು ಪಂಡ ಒಂಜಿ ಜನಕ್ಲಿ ರೀಚ್ ಆಂಡ ಅವು ಯೂಸ್ ಹಾಕೊಂಡು ಜಸ್ಟ್ ಪುದರಿಗೆ ಒಂಜಿ 10-15 ಮೂವಿ ಮಲ್ದೆ ಯಾನು ಬಟ್ ಅವು ಜನಕ್ಲಿಗೆ ರೀಚ್ ಆತಿಜಂಡ ಮಲ್ತ್ ಯೂಸ್ ಇದೆ ಎನ್ನ ಸ್ಟೇಟ್ಮೆಂಟ್ ಇತ್ತಿನ ಅವೇ ಈರ್ನ ಫಿಲ್ಮ್ ಇರಿಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಆತಿನ ಅಂಚಿನ ಜನಕ್ಲಿಗೆ ರೀಚ್ ಆತಿನ ಪಂತಿನ ಒಂಜಿ ಪಾತ್ರಲಾದಿಪು ಎನ್ನ ಪ್ರಕಾರ ಮಾತ ಮೂವಿಲು ಜಾಸ್ತಿ ರೀಚ್ ಆತೀನಿ ಏರವಲ್ಲರಿಗೆ ಪನ್ಪಣ್ಣಲಿ ವಿಲನ್ ರೋಲ್ ದಾಯ್ ಪಂಡ ಅವು ತೂತ ಇಬ್ಬಕ್ಕ ಮಸ್ತ್ ಜನ ಎನ್ನ ಬಾಕಿ ಮೂವಿಲ ತೂತೇರು ಬತ್ ಪಂಡ್ತೇರೆ ನಾನು ಇರ್ನ ಬಾಕಿ ಮೂವಿಲ ತೂತೆ ಬಟ್ ಏರವಲ್ಲರಿಗೆ ಎಂಚ ಇತ್ತು ಪಂಡ ಇಂಕೊಂಜಿ ಫುಲ್ ಓಪನ್ ಅಪ್ ಅವ್ರಿಗೆ ಒಂದು ಚಾನ್ಸ್ ಇತ್ತು ಪಂಡ ಏರವಲ್ಲರಿಗೆ ವಿಲನ್ ಎಂಚ ಪಂಡ ಫುಲ್ ಕಲ್ಕದು ಫುಲ್ ರ್ಯಾಶ್ ಆದು ಸಂಕ ಒಂಜಿ ಅವೊಂಜಿ ಆಸೆ ಇತ್ತು ಒಂಜಿ ಡಿಫ್ರೆಂಟ್ ಒಂಜಿ ಟ್ರೈ ಮಲ್ಪೊಡು ಪಂಡ ಅವೊಂಜಿ ಮಾತು ದಾದ ಉಂಡು ಇತ್ತಿನ ಮನಸ್ಸಿಡು ಅವ್ ಮಾತ ಟ್ರೈ ಮಲ್ಪಡ ಚಾನ್ಸ್ ಸಿಕ್ಕಿಂಡ ಆಯ್ತು ದಯಪಂಡ ದಿವಸ ಕಪ್ಪಿ ಗಡ್ಸ ಬಂದಿತ್ತು ನಿಕ್ ಎಂಚ ಬೋಡ್ ಅಂಚ ಮಲ್ಪಲ ಅವ್ ಸಮ ಇಜ್ಜಂಡ ಎಂಕ್ಲು ಪನ್ಪ ಸೊ ಪ್ರತಿ ಒಂಜಿ ಸೀನ್ ಆವಡುದು ಅದನ್ನ ಮಿಸ್ಟೇಕ್ ಆಂಡ ಅರ್ಜುನ್ ಅಪ್ಪಗ ಪಂಡು ಕರೆಕ್ಟ್ ಮಲ್ತೊಂದಿತ್ತು ಸೊ ಅವೊಂಜಿ ಎಂಕೊಂಜಿ ಎಡ್ಡೆ ಪ್ರೊಸೆಸ್ ಪಂಡಲ್ಲ ಇರೋದಿಗೆ ಟೈಮ್ ದಾದ ಪಂಡ ಕ್ಯಾಮ್ರಾದ ವಿಷಯ ಆವಡು ಆಕ್ಷನ್ ಆವಡು ದಯಪಂಡ ತುಳುಟಾಗೆ ಫಸ್ಟ್ ಟೈಮ್ ಒಂಜಿ ಎಡ್ಡೆ ಆಕ್ಷನ್ ಸೀನ್ ಬರ್ತೀನಿ ಮಸ್ತ್ ಸ್ಮಾಲ್ ಇತ್ತಂಡಲ್ಲ ಒಂಜಿ ಎಡ್ಡೆ ಆಕ್ಷನ್ ಮಾಡ್ತೀನಿ ಫಸ್ಟ್ ಮೂವಿ ಸೊ ಅದಕ್ಕೋಸ್ಕರ ಇಂಕೊಂಜಿ ಎಡ್ಡೆ ಲರ್ನಿಂಗ್ ಪ್ರೊಸೆಸ್ ಪಣ್ಣಲ್ಲಿ ಸೊ ನಾನು ಅಪ್ಪಗ ಒಂಜಿ ಕ್ವಶನ್ ಕೇಳಿನಿ ಇದು ಬೆಟರ್ ಆಕ್ಟರ್ ಡ್ಯಾನ್ಸರ್ ಬಂದು ಸೊ ಏರ್ಲ ಏನ್ ಬೆಟರ್ ಆಕ್ಟರ್ ಬಂದು ಪಂಡ್ರೆ ಇದು ಲರ್ನಿಂಗ್ ಪ್ರೊಸೆಸ್ ಎವ್ರಿ ಡೇ ಒಂದೊಂಜಿ ಹೊಸ ಬರೋದೇ ಒಪ್ಪುಂಡು ಸೊ ಇಂಕೊಂದು ಏರಿಯಾ ಒಳಗೆ ಲರ್ನ್ ಮಲ್ಪರಿ ಮಸ್ತ್ ಚಾನ್ಸಸ್ ಸಿಕ್ಕೊಂಡು ಪಂಡ ಒಂಜಿ ರಫ್ ಲುಕ್ ಆವಡು ವೆಂಚ ಪಾತೆರೋಡು ಅವು ಕ್ಯಾಮ್ರಾ ಎಂಚ ಫೇಸ್ ಮಲ್ಪಡು ಪಂಡ ಒಂಜಿ ಎಡ್ಡೆಡ್ ಒಂಜಿ ಕಲ್ಪದ ಕೊರಿಯರ್ ಪಣ್ಣಲ್ಲಿ ಐ ಗೆಸ್ ಏರವಲರಿಗೆ ಹ್ಯಾಸ್ ಗಿವನ್ ಮೋರ್ ವ್ಯೂಸ್ ಪಣ್ಣಲ್ಲಿ ನಮ್ಮ ಸಿನಿಕುಡ್ಲಾ ಎಕ್ಸ್ಪ್ರೆಸ್ ಬಬ್ಬಗ ಫಸ್ಟ್ ಕ್ವಶನ್ ಬೆಸ್ಟ್ ಡ್ಯಾನ್ಸರ್ ಇನ್ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಟಾಪ್ 4 ರ್ಯಾಂಕ್ ಕೊರಡು ಪೃಥ್ವಿ ಅಂಬರ್ ಅರ್ಜುನ್ ಕಾಪಿಕಾಡ್ ಅನೂಪ್ ಸಾಗರ್ ಸೌರಭ್ ಭಂಡಾರಿ ರೂಪೇಶ್ ಶೆಟ್ಟಿ ಪೃಥ್ವಿ ಯಾನು ಅರ್ಜುನ್ ಸೌರಭ್ ಅಂಡ್ ರೂಪೇಶ್ ಲಾಸ್ಟ್ ಕೊರ್ಪಾರ್ ದಯಪಂಡ ಹೆಂಗೆ ಗೊತ್ತುಂಡು ರೂಪೇಶಿಗೆ ಬೆಚ್ಚ ಆರು ಚಾನ್ಸಸ್ ಇಜ್ಜಿ ಎಂಕ್ಲು ಯಾಪಗಲ ಪಾತ್ರ ಆ ಡ್ಯಾನ್ಸ್ ಪಂಡಿಬೇಕು ಅಂತ ಪಿರಾಗ ಹೋಗ್ಪೇರು ಯಾಪಗ ಬಟ್ ಇನ್ ಫ್ಯೂಚರ್ ಐಡೆ ಮಲ್ಪೇರು ಗ್ಯಾರಂಟಿ ಓಕೆ ಪೃಥ್ವಿ ಫಸ್ಟ್ ಪಂಡ ಓಕೆ ಎರಡು ಬೆಸ್ಟ್ ಡ್ಯಾನ್ಸರ್ ಪೃಥ್ವಿ ಬಂದ್ಪರ
ಎನ್ನಡ್ ದ ಬೆಸ್ಟ್ ಡ್ಯಾನ್ಸರ್ ಪಂಡ ಬಟ್ ಇತ್ತೆ ಬತ್ತಿನ ಮೂವಿದ ಪ್ರಕಾರ ಇತ್ತೆ ಆ ತಿಕ್ಕಿದ ಚಾನ್ಸ್ ಪ್ರಕಾರ ಆ ರೆಡ್ಡೆ ಒಂಜಿ ಮಲ್ತೊಂದಿರು ಸೊ ಏನ್ ತೂತೆ ನನ್ನ ಪರ್ಫಾರ್ಮೆನ್ಸ್. ಓಕೆ, ಅನೂಪ್ ಸಾಗರ್ನ ಸ್ಟ್ರೆಂತ್ ಆ್ಯಂಡ್ ಒನ್ ವೀಕ್ ಪಾಯಿಂಟ್. ಸ್ಟ್ರೆಂತ್ ಪಂಡ ಇಂಕ್ ಮಣ್ಣಿರದಲ್ಲ ಫ್ಲಾಶ್ ಒಂದಿಜ್ಜಿ ಸ್ಟ್ರೆಂತ್ ಪಂಡ ಮಸ್ತ್ ಉಂಡು ಇತ್ತೆ ಏನು ಎನ್ನ ಇತ್ತೆ ಎಂಕ್ ದಾದನ ಒಂಜಿ ಬೇಲೆ ಇತ್ತೆ ನಾನು ಬೇಲೆನ ಫಿನಿಶ್ ಮಲ್ಪನ ಬಿಟ್ಪುಜಿ ದಾದನ ಒಂಜಿ ಒಂಜಿ ಇತ್ತಿನ ಮಂಡ್ಯಡ್ ಅವು ಮಲ್ತೆ ತೀರ ಉಳಿತೆ ಒಂಜಿ ಮೂವಿ ಮಲ್ಪಲೆ ಇತ್ತಿನ ಆಯ್ತು ದಾದ ಉಂಡ ಬೆಸ್ಟ್ ಬರ್ಪುನ ಮುಂಡೆ ಒಂಜಿನ ಸ್ಟ್ರೆಂತ್ ಪಂಡಲಿ. ವೀಕ್ನೆಸ್ ಪಂಡ ಯಾನ್ ಏರಂಡ ಬತ್ತದ ಇಂಕ್ ದಾದನ ಹೆಲ್ಪ್ ಕೇಂಡ್ ಯಾನು ನೋ ಪಂಪಿನ ಚಾನ್ಸಸ್ ಮಸ್ತ್ ಕಮ್ಮಿ ಯಾನ್ ತಿಕ್ಕದ ಬೂರ್ನ ಅವಲೇ ಜಾಸ್ತಿ ಒಂಜಿನ ವೀಕ್ನೆಸ್ ಪಂಡದು. ಓಕೆ, ಅನೂಪ್ ಸಾಗರ್ ಲೀಡ್ ರೋಲ್ ಅದು ಆ್ಯಕ್ಟ್ ಮಲ್ದಿನ ಸಿನಿಮಾಡು ಜನಕ್ಲಿಗೆ ಲೈಕ್ ಆತಿನ ಆನ್ ಸ್ಕ್ರೀನ್ ಜೋಡಿವು. ಆನ್ ಸ್ಕ್ರೀನ್ ಜೋಡಿ ನನ್ನ ಪ್ರಕಾರ ರೆಡ್ ಜೋಡಿ ಇಷ್ಟ ಆದಪ್ಪು ಪಂಡ ಫಸ್ಟ್ ಮೂವಿ ವಿಚ್ ಇಸ್ ನಿರೇಲ್ದ ವರುಣ ಬೊಕ್ಕ ಎಂದು ಬೊಕ್ಕ ನೆಕ್ಸ್ಟ್ ಅರ್ಜುನ್ ವೆಡ್ಸ್ ಅಮೃತದ ಆರಾಧ್ಯ ಬೊಕ್ಕ ಎನ್ನ ಜೋಡಿ. ಸೊ ಆರಾಧ್ಯ ಬೊಕ್ಕ ಎನ್ನ ಜೋಡಿ ಫಸ್ಟ್ ಬೊಕ್ಕ ವರುಣ ಬೊಕ್ಕ ಎನ್ನ ಜೋಡಿ ನಿರೇಲ್ದ ಅವು ಸೆಕೆಂಡ್ ಪನೋಲ್. ಅಂಡ ಒಂಜೇ ಜೋಡಿ ರೆಡ್ ಸತಿ ಮೂವಿಡ್ ಮಲ್ತಿನತೆ ಒಂಜೇ ಜೋಡಿ ರೆಡ್ ಸರಿ ಅರ್ಜುನ್ ವೆಡ್ಸ್ ಅಮೃತ ಆ್ಯಂಡ್ ಏರಾ ಉಲ್ಲೇರಿಗೆ. ಹಾಂ, ಏರಾ ಉಲ್ಲೇರಿಗೆ ಅವೇ ಫಸ್ಟ್ ಆರಾಧ್ಯ ಬಿಕಾಸ್ ಎಂಕ್ ರೆಡ್ ಮೂವಿ ಮಲ್ದ ಸೊ ನನ್ನ ಮೂಜಿನ ತಿಕ್ಕಂಡ ಮೂಜಿನೆಲ್ಲ ಅವು ಸಿನಿಮಾ ಇಂಡಸ್ಟ್ರಿ ಒಂಜಿ ಟ್ರೆಂಡ್ ಉಂಡು ಫಸ್ಟ್ ಆನ್ ಸ್ಕ್ರೀನ್ ರೆಡ್ಡೆ ಜೋಡಿ ಆದಿಪ್ಪರು ఒక ರಿಯಲ್ ಲೈಫ್ ಉಡ್ ಲಾಕು ಜೋಡಿ ಆಪುಂಡು ಅಂಚ ಅಂಚ ಮಿನ್ ಯಾವ ಅಂಚ ಉಂಡ ಯಶ್ ರಾಧಿಕಾ ಓ ಅಂಚ ಅಂಡ ನಿಕ್ಲಿಗೆ ಬಸ್ ಫಸ್ಟ್ ಪನ್ಪೆ. ಓಕೆ, ಅನೂಪ್ ಸಾಗರ್ ಆಕ್ಟಿಂಗ್ ಒಂಜಿ ಪ್ರೊಫೆಷನ್ ಅಂಡ ಬೇತೆದಾಲ ವೃತ್ತಿ ಉಂಡ ಉಂಡು ಫ್ರಮ್ ಪಾಸ್ಟ್ ಒಂಜಿ ಆಜಿ 7 ತಿಂಗಳು ಎಂಕ್ಲೊಂಜಿ ನಾನೊಂಜಿ ಸ್ಮಾಲ್ ಕೆಫೆ ಓಪನ್ ಮಲ್ದೆ ಬೆಸನ್ ಕಾಲೇಜ್ ಬೈಟ್ ಇದಕ್ಕೆ ಎಂಕಲ್ನ ಎನ್ನ ಪಾರ್ಟ್ನರ್ ಪ್ರತೀಕ್ ಶೆಟ್ಟಿ ಉಳ್ಳೇರು. ಸೊ ದಿ ಕುಡ್ಲಾ ಕೆಫೆ ಪನ್ ಪುದರ್ದೀತ ಎನ್ನ ಒಂಜಿ ಡ್ರೀಮ್ ಇತ್ತು ದುಬೈಡ್ ಓಪನ್ ಮಲ್ಪರೆಗೆ. ಸೊ ನಾನು ಮೂಲ ಇತ್ತಿನಗೋಸ್ಕರ ಮೂಲ ಮಲ್ದ ಟಚ್ ಇನ್ ಎಡ್ಡೆ ಅಂಡ ಫ್ಯೂಚರ್ ಬೇತೆ ಕಡೆ ಮಲ್ಪೋಡು ದಿ ಕುಡ್ಲಾ ಕೆಫೆ. ಬಾಲಿವುಡ್ ಪೂರ ಹೀರೋನಗಳು ಪೋದಾಕ ಬೊಕ್ಕ ಒಂಜಿ ಬಿಸ್ನೆಸ್ ಶುರು ಮಲ್ಪರ ಅಂಚನೆ ಇರ್ಲ ಮಲ್ಪೋಡು ಎಜ್ಜಂಡ ಡೈಲಿ ಬಂಗ ಹಾಪುಂಡತೆ. ಓಕೆ ಓಕೆ, ಅನೂಪ್ ಮದ್ಮೆ ಅಪ್ಪನ ಪೊಣ್ಣು ಏನ್ ಚೆಪ್ಪೋಡು? ಮದ್ಮೆ ಅಪ್ಪನ ಪೊಣ್ಣು ಎಂಚ ಉಪ್ಪುಡು ಪಂಡು ಏನು ಅಂಚ ಇಮ್ಯಾಜಿನ್ ಮಲ್ದಲ್ಲ ದೀತಿಜಿ ಬಟ್ ತೂರ ಎಡ್ಡೆ ಒಂಜಿ ಎಡ್ಡೆ ಕಲ್ಚರ್ ಅದು ಪಪ್ಪ ಎನ್ನ ಪಪ್ಪ ಅಮ್ಮಿನೊಟ್ಟಿಗೆ ಉಂತದು ಎನ್ನ ಸಿಸ್ಟರಿಗೆ ಒಂದು ಸಪೋರ್ಟ್ ಮಾಡ್ತದು ಒಂಜಿ ಖುಷಿ ಇಟ್ಟಿತ್ತು ಆಡಾತು. ಓಕೆ, ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ ಮುಗಿನು ಅನೂಪ್ ಸಾಗರ್ ಬೊಕ್ಕ ಅನ್ವಿತಾ ಸಾಗರ್ ಅಣ್ಣ ಮೆಗ್ದಿನಕಲ್ಲ ಒಂಜಿ ಕಾಂಬಿನೇಷನ್ ಸಿನಿಮಾಡ ಎಸ್ ರಜ್ಜಲ್ನ ಸಿನಿಮಾ ಇಂಡಸ್ಟ್ರಿ ಉಳ್ಳಾರು ಇರ ಮೆಗ್ದಿನ ಬಗ್ಗೆ ದಾದ ಬನ್ಪರಿ. ಆ್ಯಕ್ಚುಲಿ ಅಲ್ಲೇ ಫಸ್ಟಿಗೆ ಮೂವಿದ ಆತು ಮೂವಿಡ್ ಬರೋಡು ಪಂಪಿನ ಒಂಜಿ ಪ್ಲಾನ್ ಎತ್ತಿಜಿ ಅಲ್ಲಿ ದುಂಬುಡ್ದೆಲ್ಲ MC ಮದ ಮಲ್ತೊಂದಿತ್ತಲ್ಲ ಈವನ್ ಲೋಕಲ್ ಚಾನಲ್ಸ್ ವರ್ಕ್ ಮಲ್ತೊಂದಿತ್ತಲ್ಲ ಬಟ್ ಏನ ನಿರಲ್ ಮೂವಿ ಆಯ್ ಬೊಕ್ಕ ಅಲ್ಲಿಗೆ ಒಂಜಿ ಕ್ರೇಜ್ ಸಿಕ್ಕನು ಪಂಡ ಮಲ್ಪೊಲಿ ಪಂಡ ಬೊಕ್ಕ ಅಲ್ಲಿ ಲೋಕಲ್ ಚಾನಲ್ ವರ್ಕ್ ಮಲ್ಪನಾಗ ಅಲ್ಲಿ ಆಫರ್ ಬರ್ತಂಡು. ಸೊ ಫಸ್ಟ್ ಅಲ್ಲಿ ಹೆಂಗೆ ಕಾಲ್ ಮಲ್ಕೊಂಡಿನಿ ಇಂಚ ಬೈದಿನಿ ಮಲ್ಪೊಡ ಬೊಡ್ಚ ಬಂದು. ಸೊ ಅವು ಆ್ಯಕ್ಚುಲಿ ದಂಡ್ ಮೂವಿ ಒಂದಿತ್ತಂಡು ಆಯ್ತು ಆಡಿಷನ್ ಇಡಬೋದು ಅಲ್ಲಿ ಪಣ್ಣಂದೇ ಪೋತೀನಿ ಹಿಂಗೆ ಆ್ಯಕ್ಚುಲಿ ಹಿಂಗೆ ಪಂದಿತ್ತು ಜನ ಆಡಿಷನ್ ಪೋಂದಿಲ್ಲ ಪಂಡು ಆಡಿಷನ್ ಮತ್ತು ಆಯ್ ಬೊಕ್ಕ ರಂಜಿತ್ ಕಾಲ್ ಮಲ್ಪಂಡೆ ಇನ್ನ ಸಿಸ್ಟರ್ ಬೈದ್ಯಾರ ಮೂಲು ಅನ್ಪಂಡೆ ಇನ್ನ ಇಷ್ಟ ಆ್ಯಕ್ಟಿಂಗ್ ಎಡ್ಡೆ ಎತ್ತಿನ ಇರಿಗೆ ಬೋರ್ಡ್ ಇತ್ತಿಂದ ಸೆಲೆಕ್ಟ್ ಮಲ್ಪೆ ಪಂಡು ಲಕ್ಕಿಲಿ ಹಾಕ್ಲಿಕ್ಕೆ ಇಷ್ಟ ಅಂಡು ಸೊ ಅವಾಯ್ ಬೊಕ್ಕ ಅಲ್ಲೆಲ್ಲ ಜರ್ನಿ ಅಲ್ತಿರ್ದೆ ಸ್ಟಾರ್ಟ್ ಆಂಡು. ಸೊ ಇತ್ತೆ ಮಾತಾ ಬಿಡ್ದು ಇತ್ತೆ ಸೀರಿಯಲ್ಗೆ ಸೆಟ್ ಆತಲು. ಸೊ ನೆಕ್ಸ್ಟ್ ಗೊತ್ತು ಅಣ್ಣ ನೆಕ್ಸ್ಟ್ ಆಗ್ಬಿಡು ದಾದಾ ಉಂಡು ಅಲ್ಲ ಮಂಡಿ ಹಿಡ್ಕೊಂಡು ಸೊ ಅಲ್ಲಿ ದಾದಾ ಮಲ್ತಿನಲ್ಲ ಒಂದು ಎಡ್ಡೆ ಬೇಲೆ ಇತ್ತೆ ಎನ್ನ ಕೇಳಿ ಸಪೋರ್ಟ್ ಅಲ್ಲಿ ಉಂಡೆ ಹಾಕೋಲ್ಲ. ಕೆಲವೇರ್ನ ಪಾತ್ರ ಉಂಡು ಅನೂಪ್ ಸಾಗರ್ ಐತ ಒಂಜಿ ಹೀರೋಗೆ ಅವಕಾಶ ತಿಕ್ಕಂದೆ ಸೈಡ್ ರೋಲ್ಗೆ ಪಾತ್ರ ಮಲ್ತೊಂದುಲ್ಲೆರಂದು ದಾದಕ್ ಪನ್ಪರ್ನಿಕ್ ಅಂಚೆ ನಾನು ಓಲ ಸೈಡ್ ರೋಲ್ ಮಲ್ದಿಜೆ ಆ್ಯಕ್ಚುಲಿ ಮಲ್ತೀನಿ ವಿಲನ್ ಅದು ಮಲ್ತೀನಿ ಇಜ್ಜಂಡ ಹೀರೋದು ಮಲ್ದೆ ಸೈಡ್ ರೋಲ್ ಇನ್ನಿಮೂಟಲೆ ಓಲ ಮಲ್ದಿಜೆ ಆ್ಯಕ್ಚುಲಿ. ಇತ್ತೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ಒಂಜಿ ಎಡ್ಡೆ ಒನ್ ಆಫ್ ದಿ ಬೆಸ್ಟ್ ಮೂವಿ ಬರೋದು ಇತ್ತೆ ಬಾಹುಬಲಿ ಬತ್ತಿ ಬಗ್ಗೆ ಮಾತೆಲ್ಲ ಪಂಡರು ಬಾಹುಬಲಿ ಬಡ್ಲೆ ಇದೇದ ಮೂವಿ ಎಂಕಲ್ನ ಕನ್ನಡದ ಮೂವಿ ಬರ್ತಂಡು KGF ಇತ್ತೆಲ್ಲ ಏತೋ ಜನ ಆರ್ಟಿಸ್ಟ್ನಾಗ್ಲ KGF ಒಂಜಿ ಸ್ಮಾಲ್ ಪಾರ್ಟ್ ತಿಕ್ಕಂಡಲ್ಲ ಆಗ್ಲ ಪಂಡ ಒಂಜಿ ಗುರುತು ಜನಕ್ಕೆ ಗೊತ್ತಾಪಂಡು ಈ ಆ್ಯಕ್ಟಿಂಗ್ ಎಂಚ ಉಂಡು ಆ ಮೂವಿ ಎಂಚ ಉಂಡು ಈ ಜನ ಎಂಚ ಮಲ್ದೇರು ಆ ಒಂಜಿ ಮಾತಾಗ್ಲ ಉಪ್ಪುಂಡೆ ಮಂಡ್ಯಡ್. ಸೊ ಅಂಚ ಮಂದಿ ನಾನು ಓಲ ಪುದರಿಗೋಸ್ಕರ ಜಸ್ಟ್ ನಂಬರಿಗೋಸ್ಕರ ಓಲ ಮೂವಿ ಮಲ್ದಿಜಿ ಎನ್ನ ಕ್ಯಾರೆಕ್ಟರ್ ಎಡ್ಡೆ ಎತ್ತಿಂಡ ಒಂಜಿ ಐಟ್ ಒಂಜಿ ವೇಟ್ ಇತ್ತಿನ ಮಾತ್ರ ಮಲ್ದೆ ಈ ಜನ ನಿಮ್ಮೋಟೆಲ್ಲ ಓಲ ಅಂಚ ಮೂವಿಗೆ ತೊಂದಿಜಿ. ದುಬೈಡ್ ವರ್ಕ್ ಇಡ್ತಾರೆ ಮಾಡ್ಲಿಂಗ್ ಇಡ್ತಾರೆ ಡ್ಯಾನ್ಸ್ ಕೊರಿಯೋಗ್ರಾಫರ್ ಆದಿತ್ತಾರೆ ಮೂಲ್ ಬತ್ತ ಫಿಲ್ಮ್ ಇಂಡಸ್ಟ್ರಿ ಆಕ್ ಮಾಡ್ತಾರೆ ಏಪ ಅಂಡಲ ಇರೆಗ ಅನಿಸದಿ ಉಂಡ ಪಂಡ ಯಾನ್ ಬ್ಯಾಕ್ ಅವ್ಲು ಅಡೆಗೆ ಪೋತುಡು ಅವಲೇ ಇತುದೋಡು ಪಂದ ಏಪಾಂಡಲ ಎನ್ನಿದಿನ ಉಂಡ ಕೆಲವು ಸರಿ ಆಪುಂಡು ದಾಯಕ್ ಪಂಡ ಇತ್ತೆ ಜನಕ್ಲು ಪನ್ಪೇರು ಇಜ್ಜಿ ಆಪುಜಿ ಅಂಚ ಆಪುಜಿ ಬಟ್ ಹೆಂಗ್ ದ ಡೀಪ್ ಇನ್ಸೈಡ್ ಕೆಲವು ಸರಿ ಫೀಲ್ ಆತಂಡ ದಾಯಕ್ ಪಂಡ ಕಂಪೇರ್ ಟು ಲೈಫ್ ಕಂಪೇರ್ ಮಲ್ಪನಾಗ ದುಬೈದ ಲೈಫ್ ಈಸ್ ಮಚ್ ಬೆಟರ್ ದೆನ್ ಯಾನ್ ಇಂಡಸ್ಟ್ರಿ ದಾದ ಪ್ರಾಬ್ಲಮ್ಸ್ ಉಂಟು ಇದು ದಾಯಕ್ ಪಂಡ
ಇದು ಮಸ್ತ್ ಜನ ಪನ್ಪೆ ಎನ್ನ ಮೂವಿ ಬರೋದುಂಡು ಅವ ಒಂದುಂಡು ಎಲ್ಲ ಪನ್ಪೆ ಬಟ್ ದೇರ್ ಆರ್ ಮೆನಿ ಆಕ್ಟರ್ಸ್ ಲೈಕ್ ಮೀ ದಿಸ್ ವೇಟಿಂಗ್ ಫಾರ್ ದೇರ್ ನೆಕ್ಸ್ಟ್ ಮೂವಿ ಒಂಜಿ ಮೂವಿ ಆಯ್ಬೊಕ್ಕ ಮೂವಿ ಮಲ್ಪನ ಮಲ್ಲ ವಿಷಯ ಆಯ್ತು ಬಟ್ ಆ ಮೂವಿ ರಿಲೀಸ್ ಆಪುನ ಮುಟ್ಟ ವೇಟ್ ಮಲ್ತದ್ದು ಅಪ್ಪಗ ಜನಕ್ಲಿ ರೀಚ್ ಆತ ಜಂಡ ಏನನ್ನ ಒಂಜಿ ಮಿಸ್ಟೇಕ್ ಒಂಜಿ ಪ್ರಮೋಷನ್ ಸಮ ಆತಿಜಿ ಜನಕ್ಲಿ ರೀಚ್ ಆತ ಜಂಡ ಇಂಗ್ಲ ಒಂಜಿ 3-4 ಮಂತ್ಸ್ ಮಲ್ತಿನ ಬಂಗ ಉಂಡತ ಫುಲ್ ವೇಸ್ಟ್ ಸೊ ಅದಕ್ಕೋಸ್ಕರ ಕೆಲವು ಸೇರಿ ಅವು ಫಾರ್ ಎಕ್ಸಾಂಪಲ್ ಅರ್ಜುನ್ ವೆಡ್ಸ್ ಅಮೃತ ಜನಕ್ಲಿ ಆತ ರೀಚ್ ಆದಿತ್ತಿಜಿ ಸೊ ಅಪ್ಪಗ ಹಿಂಗೆ ಆದಿತ್ತೇನೆ ಇಂಕ್ಲು ಇಂಡಸ್ಟ್ರಿ ಯಾನ್ ಇತ್ತು ಬಂಗ್ ಮಾತ ಬಿಡುದು ಬೇಲೆ ಅವಾಗ ಆ್ಯಕ್ಚುಲಿ ಬೇಲೆ ಮಲ್ಸೋದಿತ್ತು ಬತ್ತದು 2 ಮಂತ್ಸ್ ಮೂಲ ಉಂಟದು ಅಲ್ತ ಬೇಲೆನ ರಿಸ್ಕ್ ಪಾಡ್ದು ಮೂಲ ಬರ್ತದೆ ಇನ್ನು ಮಲ್ಪನಾಗ ಫ್ಯೂಚರ್ ನನ್ನ ದಾದ ಹಾಕೊಂಡು ಬಂದು ಬಟ್ ಏರೋದರಿಗೆ ಆ ವಾಯ್ಬೊಕ್ಕ ಮೂಲ ಬತ್ತದ ಅಂತ ಇಬ್ಬೊಕ್ಕ ಹೆಂಗೆ ಒಂಜಿ ಫೀಲ್ ಆಂಡು ಆ್ಯನ್ ಥಿಂಗ್ ಮಲ್ತಿನೇ ರಾಂಗ್ ಸೊ ಮೂಲ ಬತ್ತದ ಹೆಂಗೆ ಟ್ರೈ ಮಲ್ತಂದೆ ಅವ್ಳು ಕೊಲ್ದು ಪಾತ್ರೆ ಬೆಟರ್ ಮೂಲ ಬತ್ತ ಟ್ರೈ ಮಲ್ಪೋಡು ಬಂದು ಸೊ ಐಕೆ ಮೂಲಲ್ಲ ಇತ್ತೆ ತುಳು ಇಂಡಸ್ಟ್ರಿ ಬರ್ಪುಣಂಚಿನ ಸಿನಿಮಾದ ಬಗ್ಗೆ ಏನು ಒಪಿನಿಯನ್ ದಾದ ಇತ್ತೆ ಎಡ್ಡೆ ಮೂವೀಸ್ ಬಂದು ಕಂಪ್ಯೂಟರ್ ದಯಪಂಡ ಟೆಕ್ನಿಕಲಿ ಎಂಕ್ಲು ಮಸ್ತ್ ಇಂಪ್ರೂವ್ಮೆಂಟ್ ಆತ ದುಂಬುದು ಕಂಪೇರ್ ಮಲ್ತಂಡ ದಯಪಂಡ ರೀಸೆಂಟ್ಲಿ ಎಂಕ್ಲಿ ಯಾನಿತ್ತು ಒಂಜಿ ಮೂವಿ ಆ್ಯಕ್ಟ್ ಮಲ್ತೇನೆ ಆ ಮೂವಿ ನಾರ್ಮಲಿ ಅನ್ಪೋದ ತೂಪೆ ಶೂಟ್ ಅಪ್ನಾಗ ಅಕ್ಲ ಪ್ರೊಸೆಸ್ ಎಂಚ ಆಪುಂಡು ಅಕ್ಲ ಅಸಿಸ್ಟೆಂಟ್ ಡೈರೆಕ್ಟರ್ಸ್ ಆಗೋಡು ಅಕ್ಲ ಕುಲ್ದಾದ ಬೇಲೆ ಮಾತ ಪ್ಲಾನ್ ಎಂಚ ಪ್ಲಾನ್ ಮಲ್ಪ ಮಾತ ತೂಂದು ದಯಪಂಡ ಫ್ಯೂಚರ್ ಎಂಕ್ಲ ಒಂಜಿ ಆಸೆ ಉಂಡು ನನ್ನ ಒಂಜಿ ಮೂವಿ ಮಲ್ಪೋಡು ಬಂದು ಸೊ ಸೂನವು ಅವರೇ ಚಾನ್ಸಸ್ಲ ಉಂಡು ಸೊ ಅಪ್ಪಗ ಏನು ಮಾತ ತೂಪಿನ ಪ್ರಕಾರ ಸೊ ಇತ್ತೆ ಕಂಪೇರಿಟಿವ್ಲಿ ಮಸ್ತ್ ಎಡ್ಡೆ ಆತಂಡು ಸೊ ಏನು ರೀಸೆಂಟ್ಲಿ ಏನು ಜಬರ್ದಸ್ತ್ ಶಂಕರ್ ಓದಿತ್ತೆ ಅಕ್ಲ ಶೂಟ್ ಅಪ್ನ ಅಕ್ಲ ಆ್ಯಕ್ಷನ್ ಸೀನ್ ಆಗೋಡು ಅಕ್ಲನ ಪ್ರತಿಯೊಂದು ಸೀನ್ಲ ಒಂಜಿ ಡಿಫ್ರೆಂಟ್ ಅದು ಮಲ್ದೇರು ಸೊ ಅವೇ ಆವಡಿತ್ತೆ ರೀಸೆಂಟ್ಲಿ ಕಟ್ಪಟ್ಟಿ ಕಟ್ಟಪ್ಪ ಬೊಕ್ಕ ಪೃಥ್ವಿನ ಗೋಲ್ಮಾಲ್ ಅವು ತೂನಾಗ ಎಂಕ್ಲಿ ಖುಷಿ ಆಪುಂಡು ಪಂಡ ಒಂಜಿ ಆಯ್ತಾ ಟ್ರೈಲರ್ ತೂನಾಗ ನೀರಿಗೆ ಗೊತ್ತಾಪುಂಡು ಆಯ್ತು ಪಿರೋಡ್ ಏತ್ ಬಂಗಡ ಬೇಲೆ ಮಲ್ದೇರ್ ಪಂದು ಸೊ ಒಂದೊಂದು ಎಡ್ಡೆ ಇಂಪ್ರೂವ್ಮೆಂಟ್ ಪನ್ನೋಲಿ ಫ್ಯೂಚರಿಗೆ ಎಂಕ್ಲ ಇಂಡಸ್ಟ್ರಿ ದುಂಪೋಡು ಎಂಕ್ಲ ಇಂಡಸ್ಟ್ರಿ ನನ್ನೆಲ್ಲ ಸಕ್ಸಸ್ಫುಲ್ ಆವಡು ಪಂಡ ಇಂಚಿನ ಒಂದು ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಡಿಫ್ರೆಂಟ್ ಮೂವೀಸ್ ಬತ್ತಂಡನೆ ಸೊ ಅಂತ ಕೂದೇ ಬರ್ಪುಂಡು ಕಾಮಿಡಿ ಉಪ್ಪೋಡೆ ಕಾಮಿಡಿ ಒಂತೆ ಇದೇ ಬರ್ತದೆ ಒಂತೆ ಸ್ಟೋರಿ ಬೋರ್ಡ್ ಒಟ್ಟಿಗೆ ಒಂಜಿ ಲೈನ್ ಮಲ್ತ ಎಡ್ಡೆ ಮಲ್ತಂಡು ಸೊ ಎಡ್ಡೆ ಹಾಕೊಂಡು ಬಂದು ಒಂಜಿ ಮೂವಿ ಸೆಲೆಕ್ಟ್ ಮಲ್ಪನಾಗ ದಾದ ಮತ ತೂಪರೀರ್ ಮೂವಿ ಸೆಲೆಕ್ಟ್ ಮಲ್ಪನಾಗ ಫಸ್ಟ್ ಏನು ಸ್ಟೋರಿ ತೂಪೆ ಯಾನ್ ಎನ್ನ ಕ್ಯಾರೆಕ್ಟರ್ ತೂಪೆ ಎನ್ನ ಎಂಚ ಉಂಡು ಸ್ಟೋರಿ ಎಂಚ ಉಂಡು ಅವು ಮೇನ್ ತೂಪೆ ಅವು ಬಿಡ್ದು ಏನು ಬೇಯ್ತಿದೆ ಅಂತ ಅಲ್ಲ ಅವರಿಗೆ ಇಂಚ ದಯಪಂಡ ಫಸ್ಟ್ ಯಾನ್ ಎನ್ನ ಕ್ಯಾರೆಕ್ಟರ್ ಇಂಚ ಪೋರ್ಟ್ರೇಟ್ ಹಾಕೊಂಡು ಸೀನ್ದ ಮಿತ್ತು ಬಂದು ಫಸ್ಟ್ ಎಂಕ್ಲೆ ಗೊತ್ತುಪ್ಪಡು ಇತ್ತು ಎಂಕ ಅವು ಮಲ್ಪರೆ ಆಪುಜಿ ಪಂಡ್ ಇತ್ತಿನ ಟೈಮ್ ಅವ ಏನು ಗೆತ್ತೊಂದು ಹಾಳು ಮಲ್ಪ ನಡೆದು ಸೊ ಇನ್ನ ಕೈಟ್ ಆಪುನಾಂಡ ವೆಡ್ಡೆ ಎತ್ತಂಡ ಏನು ಗೆತ್ತನು ವೆಜ್ಜಾಂಡ ಏನು ಮಲ್ಪ ಇತ್ತೆ ಸದ್ಯ ಓ ಮತ ಅವಕಾಶ ಉಂಡು ಸಿನಿಮಾ ಇಂಡಸ್ಟ್ರಿ ಇತ್ತೆ ಜಬರ್ದಸ್ತ್ ಶಂಕರ್ ಆತಂಡು ನೆಕ್ಸ್ಟ್ ಒಂಜಿ ಕನ್ನಡ ಮಾಯಾ ಕನ್ನಡಿ ಪಂಡ್ ಮಲ್ದೆ ಐಟ್ ವಿಲನ್ ಅದು ಆಲ್ಮೋಸ್ಟ್ ಒಂಜಿ 90% ಕುಡ್ಲಡ್ ಶೂಟ್ ಆತೀನಿ ದುಬೈದ ಒಂಜಿ ಡೈರೆಕ್ಟರ್ ಹೊಸ ಡೈರೆಕ್ಟರ್ ಫಸ್ಟ್ ಟೈಮ್ ಅವ್ರು ಮಲ್ತೊಂದುಲ್ಲೇರು ಆಯ್ತು ಹೀರೋ ಅದು ಪ್ರಭು ಪಂದು ಆರು ಕನ್ನಡ ಕುಡ್ಲದಾರೆ ಬಟ್ ಕನ್ನಡ ಒಂಜಿ ಆಲ್ಮೋಸ್ಟ್ ಒಂದು 78 ಮೂವೀಸ್ ಮಲ್ದೇರು ಉರ್ವೀಡ್ ಆಸ್ ಎ ನೆಗೆಟಿವ್ ರೋಲ್ ಮಲ್ದಿತ್ತರು ಸತ್ಯ ಪಂಡ್ ಒಂಜಿ ಕನ್ನಡ ಮೂವಿ ಬರೋದುಂಡು ಅರ್ನ ರಾಂಚಿ ಒಂಜಿ ಮೂವಿ ಮಸ್ತ್ ಮೂವೀಸ್ ಅರ್ನ ಲಿಸ್ಟ್ ಉಂಡು ಅಟ್ ಈವನ್ ನನ್ನ ಸಿಸ್ಟರ್ ಅನಿತಾ ಸಾಗರ್ಲ ಹೋದರು ಕಾಜಲ್ ಬಂದು ಪತ್ತನಾಜನ್ ಮಲ್ದಿತ್ತರು ಆರ್ ಹೀರೋನು ನನ್ನ ಸಿಸ್ಟರ್ಲ ಸೆಕೆಂಡ್ ಹೀರೋನ್ ಬೊಕ್ಕ ಅಶ್ವಿನ್ ರಾವ್ ಆರು ನಮ್ಮ ರಕ್ಷಿತ್ ಶೆಟ್ಟಿನ ಮೂವಿ ಐಟ್ ಇತ್ತಿನ ಕಾಮಿಡಿ ಕ್ಯಾರೆಕ್ಟರ್ ಮಲ್ದಿತ್ತರದು ಆರುಲ್ಲೇರು ಸೊ ಒಂಜಿ ಎಡ್ಡೆ ಟೀಮ್ ಸೊ ಹೋಪ್ಫುಲಿ ಒಂಜಿ ಎಡ್ಡೆ ಒಂಜಿ ಬ್ರೇಕ್ ಕೊರಲಿ ಪಂಡು ಲೈಕ್ ಪಂಡ ಕನ್ನಡ ಅದು ಆಡಿಯನ್ಸ್ ವ್ಯೂ ಜಾಸ್ತಿ ಪಂಡು ಪಂಡು ಕನ್ನಡಗ್ಲ ಪೋದು ಅವಲ್ಲ ನೆಗೆಟಿವ್ ರೋಲ್ ಎಸ್ ಐತೆ ಅದುಲುಟ್ಟು ಜಬರ್ದಸ್ತ್ ಶಂಕರ ಬರಂದುಂಡು ಐಟ್ ಎಂಚಿತ್ನ ಪಾತ್ರ ಇರ್ನ ಐಟ್ ಯಾನ್ ಇತ್ತೆ ಪಂಡ್ರೆಗ್ ಆಪುಜಿ ರಿಲೀಸ್ ಆಪುನ ಮುಟ್ಟ ವೇಟ್ ಮಲ್ಪ ಒಂಜಿ ರಿಲೀಸ್ ಓಕೆ ಒಂಜಿ ಪಾತ್ರದ ಒಂಜಿ ಜಸ್ಟ್ ಒಂಜಿ ಇಂಪ್ಯಾಕ್ಟ್ ಕೊರ್ಲೆ ಎಂಚೆಪ್ಪುಂಡು ಪಾತ್ರ ದಾದ ಪಂಡ ಯಾನ್ ಬೊಕ ಅರ್ಜುನ್ ಇಂಕ್ ಬೊಕ ಅರ್ಜುನ್ಗ ಫೇಸ್ ಟು ಫೇಸ್ ಬರ್ಪೆ ಒಂಜಿ ಪಾತ್ರ ಆಸ್ ಎ ವಿಲನ್ ಅತ್ ಒಂಜಿ ಡಿಫ್ರೆಂಟ್ ರೋಲ್ ಅದು ಬರ್ಪೆ ಆ ರೀತಿ ಓಕೆ ಏಪ ಬರೋ ಒಂಜಿ ಸಿನಿಮಾ ಒಂಜಿ ಆಲ್ಮೋಸ್ಟ್ ಮಾತ ಬೇಲೆ ಆತುಂಡು ಸೊ ಎನ್ನ ಪ್ರಕಾರ ನನೊಂಜಿ 3-4 ಮಂತ್ಸ್ ಬರು ಸೊ ನೆಕ್ಸ್ಟ್ ನನ್ನೆಲ್ಲ ಮಸ್ತ್ ಪೆಂಡಿಂಗ್ ಮೂವೀಸ್ ಉಂಟು ರಿಲೀಸ್ ಆವರಿಗೂ ಸೊ ಅಕ್ಕಲ್ನ ಪ್ರೊಡ್ಯೂಸರ್ ಒಂಜಿ ಎಡ್ಡೆ ಡೇಟ್ ಅರ್ನಬ್ ಮಂಡೇ ಆದೊಂಡು ಗೊತ್ತಿತ್ತು ಸೊ ಆರ್ ಪ್ಲಾನ್ ಮಾಡ್ತು ಒಂಜಿ ಎಡ್ಡೆ ಡೇಟು ಬರ್ಪೇರು ಮೇ ಬಿ 4-5 ಮಂತ್ಸ್ ಈ ವರ್ಷದಲ್ಲೇ ಬರ್ಪೇರು ಓಕೆ ತುಳು ಸಿನಿಮಾ ಇಂಡಸ್ಟ್ರಿ ಈರೊಂಜಿ ಪಂಡ ನೆಕ್ಸ್ಟ್ ಒಂಜಿ ಡೈರೆಕ್ಷನ್ ಮಲ್ಪನಂಚಿಲ ಜಪ್ಪೊಡೊಂದು ಪಂಡರಿತ್ತೆ ಓಕೆ ಎಂಚಿತ್ತಿನ ಒಂಜಿ ಸಿನಿಮಾ ಮಲ್ಪೊಡೊಂದುಲ್ಲ ಆಕ್ಚುಲಿ ಒಂದು ಆಲ್ಮೋಸ್ಟ್ ಒಂದು 3-4 ಮಂತ್ಸ್ ಪ್ಲಾನ್ ಆವಂದೇ ಉಂಡು ಒಂದು ಆಕ್ಚುಲಿ ಆಲ್ಮೋಸ್ಟ್ ಕನ್ಫರ್ಮ್ ಆದಿತ್ತೇನೆ ಬಟ್ ಒಂಜಿ ಸ್ಮಾಲ್ ಇಶ್ಯೂಸ್ ಅದನ್ನು ಪಂಡ ಯಾನಿ ಮೂಲತಿಜ್ಜಿ ಯಾನ್ ದುಬೈ ಪೋಜಿತ್ತು ಒಂಜಿ ಇವೆಂಟಿಗೆ ಪಂಡ ಒಂದು ಯಾನ್ ಒರಿಯೇ ಮಲ್ತೊಂದಿಜ್ಜಿ 2-3 ಜನ ಫ್ರೆಂಡ್ಸ್ನೆಲ್ಲ ಸೇರಿ ಮಲ್ತೊಂದಿಲ್ಲ ಇಂಡಸ್ಟ್ರಿದಕ್ಕಲೆ ಅವು ಏರು ಪಂಡು ಫ್ಯೂಚರ್ಡು ಬೇಗ ಗೊತ್ತಾಪುಂಡು ಸೊ ಅವೊಂಜಿ
ಮಾಸ್ ಮೂವಿ ಆ್ಯಕ್ಚುಲಿ ಫಸ್ಟ್ ಟೈಮ್ ತುಳು ಡಿಫ್ರೆಂಟ್ ಆಗಿ ಬರ್ಪುನಿ ಅವು ರೆಡ್ ಲ್ಯಾಂಗ್ವೇಜ್ ಮಲ್ಪನ ಪ್ಲಾನ್ ಉಂಡು ತುಳು ಬೋಕ ಕನ್ನಡ ದಾಯಪಂಡ ಅವು ಸಬ್ಜೆಕ್ಟ್ ಎಂಚುಂಡು ಪಂಡ ಜನಕ್ಕೆ ಜಾಸ್ತಿ ಜನಕ್ಕೆ ರೀಚ್ ಆಗುಡು ಪಂಡ ಇಂಗ್ಲಿ ಕನ್ನಡನ ಮಲ್ಪುಡು ತುಳು ಇಜ್ಜಂಡ ಒಂಜಿ ಎಂಕ್ಲನ ಬೌಂಡ್ರಿಗೆ ಸ್ಟಕ್ ಆದ್ ಬೋಪುಂಡು ಪಂಡ ಈಗ ತುಳು ಬೋಕ ಕನ್ನಡ ರೆಡ್ ಲ್ಯಾಂಗ್ವೇಜ್ ಮಲ್ತೊಂದುಲ್ಲ ಟಚ್ ವುಡ್ ಇನ್ನೊಂದು ಎಡ್ಡೆ ಅಂಡ ಬೇತೆ ಲ್ಯಾಂಗ್ವೇಜ್ ಮಲ್ಪನ ಪ್ಲಾನ್ ಉಂಡು ಸೊ ಸದ್ಯಕ್ಕೆ ತುಳು ಕನ್ನಡ ಕನ್ಫರ್ಮ್ ಆಗ್ತಾನೆ ಇತ್ತೆ ತುಳು ಇಂಡಸ್ಟ್ರಿಡ್ ಆದಿಪ್ಪಡು ಅಥವಾ ಕನ್ನಡ ಆದಿಪ್ಪಡು ಈರ್ನ ಒಂಜಿ ಬೆಳವಣಿಗೆ ತೂನಾಗ ಇರಿಗೆ ಎಂಚ ಅನ್ಸೋನು ಮಸ್ತ್ ಖುಷಿ ಆಪಂಡು ದಾಯಪಂಡ ಹೆಂಗೆ ಕೆಲವು ಸೇರಿ ಆಪಂಡು ಒಂದು 2 years ಬ್ಯಾಕ್ ಏನು ಒಂದು ಬತ್ತದು ದುಂಬೆ ಏನು ಬತ್ತದ ಮೂಲ ಕುಡ್ಲಡ್ ಕುಲ್ಲೋಡಿ ಇತ್ತಂಡು ಏನ ಅವು ಆ್ಯಕ್ಟ್ ಮಲ್ಪನ ಒಂಜಿ ಕ್ರೇಜ್ ಇತ್ತಂಡಲ್ಲ ದುಬೈಡ್ ಕುಲ್ದು ಖಾಲಿ ವೆಕೇಶನ್ ಉಪ್ಪುನ ಟೈಮ್ ಕುಡ್ಲಾಗ ಬತ್ತದು ಶೂಟ್ ಮಲ್ತದು ಅಗೇನ್ ಪೋಪುನೆ ಆ ಒಂಜಿ ಒಂದು ಎಂಕ್ ಜಾಸ್ತಿ ಟೈಮ್ ಕೊರ್ರೆ ಆದಿತ್ತಜಿ ಸೊ ಲಕ್ಕಿಲಿ ಇತ್ತೆ ಒಂಜಿ ಟೈಮ್ ಕೊಡ್ತೆ ಸೊ ಹೋಪ್ಫುಲಿ ಒಂದು 5 ವರ್ಷ ಮಲ್ತಿನ ಹಾರ್ಡ್ ವರ್ಕ್ ಕ್ಲಿಕ್ ಆಗುಪಂಡು ತೂಗೊಂಡ ಎಸ್ ಅನುಪ್ ಸಾಗರ್ ಇರ್ನ ಸಿನಿ ಜರ್ನಿ ನಲ್ಲಾತು ಮುಂದುವರಿಯಡು ಇರ್ ನಲ್ಲಾತು ಎಡ್ಡೆ ಅವಕಾಶ ಪರಡು ಅಂಚನೆ ಇರ್ನ ಲೈಫ್ ಬೊಕ ಇರ್ನ ಸಿಸ್ಟರ್ಲ ಆರ್ನ ಲೈಫ್ಲ ಎಡ್ಡೆ ಅವಡದು ಎಂಕುಲೈನಿನ ಥ್ಯಾಂಕ್ ಯು ಸೋ ಮಚ್ ಎಂಕುಲ ಶೋಗ್ ಬತ್ತು ಪಾತಾರೆ ಥ್ಯಾಂಕ್ ಯು ನಂಗೆ ಇಡಿಮುಟ್ಟಲ್ಲಿ ಎತ್ತಿನಗೋಸ್ಕರ ಹೋಪ್ಫುಲಿ ನೆಕ್ಸ್ಟ್ ನನ್ನ ಎಡ್ಡೆ ಮೂವಿ ಬರೋಡು ತುಳು ಇಂಡಸ್ಟ್ರಿ ನನ್ನ ಎಡ್ಡೆ ಆಗುಡ್ಕೊಂಡು ಎನ್ನ ಕಡೆ ಒಂದು ವಿಶೇಷ ಥ್ಯಾಂಕ್ ಯು ಎಸ್ ನಮ್ಮ ತುಳು ಇಂಡಸ್ಟ್ರಿದ ಒಂಜಿ ಪ್ರತಿಭೆಂದೆ ಪನಲ್ಲಿ ಅನೂಪ್ ಸಾಗರ್ ಎಡ್ಡೆ ಸಿನಿಮಾ ಮಲ್ತೊಂದುಲ್ಲೆರ್ ಆರ್ನ ಲೈಫ್ ನಲ್ಲಾತ ಎಡ್ಡೆ ಅವಡೊಂದು ಎಂಕ್ಲುಕ್ಕೇನೊಂದು ಎಸ್ ಇಂತ ಸಿನಿಕುಡ್ಲ ಕಾರ್ಯಕ್ರಮ ಮುಗಿಪುನಂಚಿನ ಸಮಯ ಬೈದನು ನಿರಂತರ ಸುದ್ದಿ ಪಕ್ಕ ಮನೋರಂಜನೆಗೆ ತೂವೊಂದಿಪ್ಪಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.